ಸೊಲ್ಮೆಲು ಅಗರಿ ಪಟ್ಟಾಂಗದ ಕಟ್ಟೆಗೆ ನಿಕಲಿನ ಮಾತಿರಲ್ಲ ಮೋಕ್ಯದ ಉಡಾಳಿ ಎದುಕೊಂಡಲ್ಲ ಈ ಒಂದು ಲೇಸಿಗೆ ಮಾಮಲ್ಲ ಸಹಕಾರ ಕೊಡ್ತಿನ ಏರ್ಪಂಡ ಅಗರಿ ಎಂಟರ್ಪ್ರೈಸಸ್ ಒಂದು ಇಲ್ಲಗ ಬೋರ್ಡ್ ಆಫಿನ ಚಿತ್ರ ಮಾತ ಸುತ್ತುಲು ಎಡ್ಡೆ ಬೆಲೆ ಕಲ್ಪತ್ತಿಕೊಂಡು ರಾಘವೇಂದ್ರ ರಾಯರ್ನ ಮಾಮಲ್ಲ ಸಹಕಾರ ನಮ್ಮ ತುಳುತ್ತಾ ಈ ಒಂದು ಲೇಸಿಗೆ ಒದಗುವುದನ್ನು ಅರೆಗೆ ಸೊಲ್ಮೆಲೇನು ಪನ್ನೊಂದು ದೇಯಿ ನಲಿಕೆ ಏನಿತ ವಿಚಾರ ಕೆಲವರಿಗೆ ಗೊತ್ತುಜಿದ್ ನಡಲ ಕೆಬಿ ಕೊರದು ಕೇಳಲೆ ದಾದ ದೇಯಿ ನಲಿಕೆ ಏಪ ಎಂಚ ಒಪ್ಪುಣು ನಿನ್ನ ಪೂರನಿ ತಿರುಪವನ ಪ್ರಯತ್ನ ಡಾಕ್ಟ್ರೆ ಇತ ತುಳುನಾಡು ನಮ್ಮ ಒಂದು ಪಾತ್ರೆ ಉಂಡು ಸಾರಮಾನಿ ಸತ್ಯಲು 102 ಗಂಡ ಅಂಚ ಈ ಸಾರಮಾನಿ ಸತ್ಯೊಲಗಿಲ್ಲ 102 ಗಂಡಗಣಕ್ಕೆಲ್ಲ ಒಟ್ಟು ಒಂಜಿ ಆಚರಣೆ ದೈವಾರಾಧನೆ ಆಪಣಂಚಿನ ಕ್ರಮ ಒಂದುವೇ ದೇವಿನಲ್ಲಿಗೆ ಅವೇನು ನಮ್ಮ ದೈವಾರಾಧನೆ ತುಳುಂದಾಂಡ ಅವಳು ಕೋಲ ನೇಮ ಮೆಚ್ಚಿ ಜಾಲಾಟ ಗಂಡ ಸೇವೆ ಬೇತೆ ದೊಂಪದ ಬಲಿ ಇಂಚ ಒಂಜಾತು ನಮ್ಮದ ಸೇವೆಲು ನಡಪು ಈ ಅಪರೂಪದ ಆದಿತ್ತಿನಂಚಿನ ದೇಯಿನಲಿಕೆ ಆನಿದ ಕಾಲಡು ಮಲಮಲ್ಲ ಮಡಸ್ಥಾನಗಳು ನಡತೊಂದಿತ್ತು ಇನಿಕ್ಕೆ ಕರೀದು ಪೋಣು ದೇವಣ್ಣಗ ಅವು ಕಲವೋಡೆಂದ ವರ್ಮ ದಿನ ಆಪಿನಂಚಿನ ನೇಮ ಮಾತ ದೈವಗಳ ಐಟು ವಿಶೇಷವಾದ ಈ ನಲಿಕೆ ಜನಾಂಗದಗಳು ಬೇತೆ ಬೇತೆ ರೀತಿದ ವಿಡಂಬನಾತ್ಮಕ ಅವನ್ನೆಲ್ಲ ಮಲ್ಪೇರು ಇತ್ತ ಒಂದು ದೇವರನ್ನ ಬಲಿ ಬರ್ಪಣಂಚನ ಅಕಲು ಐಟ ಅಕಲ್ನ ಜನಕುಲೇ ಒಂದು ದೇವಸ್ಥಾನ ಇತ್ತಿನ ರಾಣೇರತ್ತು ಅಕಲ್ನ ಜನಾಂಗದಕ್ಕೂಲೇ ದೇವರ ತುಂಬುನ ಮೂರ್ತಿ ತುಂಬುನ ಏರ್ನ ಬೊಲ್ಕಡೆ ಬತ್ತುನ ಒಂದು ದೈವ ದರ್ಶನ ಒಂದು ಸಿರಿಕಲ್ನಗಳೇನು ಒಂದಿಟ್ಟು ಬರ್ಪುಡು ಐಟು ವಿಶೇಷ ಕ್ರಮ ಎಂಚಿನ ಮಣ್ಣಾಗ ಒಂಜಿ ಪೊಲಿ ಕೂಟಾಯ ಪಾಡ್ನಂಚು ಮನವಲ್ಲ ಧರ್ಮ ನೇಮುಲ ಮಾತ ಕೂಟಾಯ ಪಾಡ್ನಂಚಿನ ಕ್ರಮ ಮುಲ್ಪೊಂಜಿ ಸಿಂಹದ ಮರದ ಲೆಕ್ಕ ಮಾಡ್ತಿದ್ದಾರೆ ಅಂಚಿನ ಪೂರ ಹೊರ ಶುರು ಆಯ್ನಂಚಿನ ದೇಯಿನಲ್ಕೆ ಒಂಜಿ ಕಾಲೋಡು ವರ್ಮ ದಿನ ಇತ್ತ ಮುಜೆ ದಿನ ನಡಪುನು ಒಂದು ಆಲಾಡದ ಆರಾಧನೆ ಅಕಲು ಸಿರಿಕುಮಾರ ಎತ್ತು ಅಕಲು ಅವೇನು ಒಂದು ರೀತಿದ ಆಚರಣೆನ ತೋಜ ಒಂದು ಆಲಾಡದ ಒಂದು ಹತ್ತು ಅವು ನಿಜವಾದ ದರ್ಪುಲ್ಲ ತಂಜಂಡ ಅಕಲು ವಿಡಂಬನೆ ಎಂದು ಪಂಡತೆ ಅವೇನು ಐತಾನೆ ಒಂದು ರೀತಿದ ಪ್ರತಿರೂಪದ ಲೆಕ್ಕ ಮಲ್ಪು ಇಟ್ಟು ಅಕುಲೆ ಮಾತೆಲ್ಲ ನಾನು ಒಂಜಿ 25 ವರ್ಷ ಪಿರಾವಡು ಶೀರುಡು ದೇಯಿನಲ್ಕೆ ತೂತ ಆ ಸಂದರ್ಭಡು ಸುಮಾರು ಒಂಜಿ 500 ಮಿತ್ತು ನಲಿಕೆ ಜನಾಂಗದಗಳು ಇತ್ತೇನೆ ಒಂದಿತ್ತ ಬರಂಡೆ ಸಿಂಹ ಕರಡಿ ಎಲ್ಲ ಬರ ಅವೇ ಆ ಕಲಟ್ ಇಂಚಿನಾಳು ಒಂಜಿ ಬಣ್ಣ ತೇತದು ಮೋನೆಗೆ ಆಯ ನಲಿತೆ ಅಂದಾಂಡ ಆಯ್ಗೆ ಬಾರಿ ಫಲಿತ ಉಂಡು ಪನ್ಪುನಂಚಿನ ಒಂಜಿ ನಂಬಿಕೆ ಅಂಚದು ಪನಂದೆಲ್ಲ ಮಾತ ಜನಕುಲ್ಲ ಜನಾಂಗದಕ್ಕೂ ಬರ್ಪೇರವು ಬತ್ತದ ದೇಯಿನಲ್ಕೆದ ಕಲಟ್ ನಲ್ಪೇರ್ತಲ್ಲ ಒಂದು ಬಿಲ್ಲಾಗಲು ಬಿಲ್ಲು ಪತ್ತೊಂದು ನಲ್ಪಿನಂಚಿನ ಒಂದು ಒಂಜಿ ದೈವ ಒಂದು ಪನ್ನೇರಾಗ ಆಪುಜಿ ಒಂಜಿ ಕೋಂಟೆದ ಸಂಖ್ಯೆದಲ್ಲ ಅದು ಪರ್ಯ ಅಂಚಿನ ಒಂಜಿ ದೃಶ್ಯ ಅಂಚಿನ ಬೇತನ ಮುಂದ ಅಂಜವು ಪಂಜವು ಮಾತೆಲ್ಲ ಮತ್ತೆ ಒಂದು ಕಾಡ ಜನಕ್ಕಲ್ಲ ಒಂಜಿ ನಲಿಕೆ ತುಳುನಾಡು ವರ್ಮೆ ನಡಪುಜಿ ಹೆಚ್ಚಾದ ಕಡೆ ಪಂಡ್ಲೆಕ್ಕನ ಬಡಕಾಯ್ದ ಮರ್ಗಿಲ್ಡು ಈ ದೇಯಿನಲ್ಕೆ ಆರಂಭಡು ಐಕ್ ಒಂಜಿ ಕಾಂಟೆಡ್ ಬಾರ್ ಒಂಜಿ ಕಾಂಟೆಡ್ ಅರಿ ಉರುಪೆಲ್ಲರಿ ದೀದು ಕಾಂಟೆ ಬಣ್ಣ ಪುಡ ಇರ್ತಲ್ಲ ಮಲ್ಲ ಐಟ್ ಒಂಜಿ ಬೆಂಚಿಡು ದೀದು ಐತ ಮಿತ್ತು ಒಂಜಿ ಪಾಲ ಪಿಂಗಾರ ಒಂಜಿ ದಾರ ಇದ್ದಿದ್ದು ಸುರುತ ಮುಹೂರ್ತ ಮಲ್ಪೇರೆ ಆ ಮುಹೂರ್ತ ಮಲ್ತಿನ ಅಕ್ಕೇರಿ ಮುಟ್ಟ ನೇಮ ಕರಿಪ್ಪುನಗ ಆ ಗುಡ ಹಿಡ್ದು ಆ ಕಾಂಟಿ ಹಿಡ್ದು ಅರಿಲ ಬಾರಲ ದೊರಿದು ಒಂಜಿ ಉರುಟು ಒಂಜಿ ಒಂದೇತ ಒಂಜಿ ವೃತ್ತದ ಲೆಕ್ಕ ಆಪು
ಅಪಗ ಈ ದೈನಲ್ಕೆ ಸಣ್ಣದುಂಡು ದೈವಲೆಗೆ ಪಂಪಣಂಚಿನ ಒಂಜಿ ನಂಬಿಕೆಲ್ಲ ಉಂಡು. ಕಿಶೋರ್ರೆ ನಮ್ಮತ್ತೆ ಈ ವೃದ್ಧತೆ ಬಗ್ಗೆ ತೂತರ ಹೆಚ್ಚೆ ಗೊತ್ತು ಖಂಡಿತ ನಮ್ಮತ್ತೆ ಗಂಡ ಗಣಕ್ಲಿಗೆ ಆವರ ಗಡುಕು ಸತ್ಯ ಐತ ಬಗ್ಗೆ ಒಂಚೂರು ಪಂಪಣ ನಮ್ಮೈಟೆ ಎಣ್ಣೆ ಬುಲಿಯರ್ದು ಪಿರಿಪೂಲೆ ಮುಟ್ಟ 14 ಕಟ್ಲೆ ನಡಪುಂಡು ಇಟ್ಟು ಬೇತೆ ಬೇತೆ ನಿಂತದ ನಲಿಕೆಲ್ಲ ನಡಪುಂಡು ಸಿರಿ ನಲಿಕೆ ಪರೆಯವು ಕಟ್ಟು ನಲಿಕೆ ಪರೆಯವು ನೇಮದೆಚ್ಚು ಪರೆಯವು ಇಂಚಿತ್ತಿನ ಪುರ ನಲಿಕೆಲ್ಲ ನಡಪುಂಡು ಐಟ್ ನಮ್ಮ ಕಡೆ ಕನಕ ಗಂಡ ಗಣಕಲೆಗೆ ಅಣಿಪಾರ್ದು ಮುಗೈಯರ್ದು ಪೋಪುಣಂಚಿತ್ತಿನ ಕ್ರಮಕ್ಕುಲ್ಲ ಉಲ್ಲ ಗಡುಕಪ್ಪೋದು ಐಟೆ ಕರ್ಕುಂಬುಡ ಇಡ ಪೊದ್ದುಲು ದೇವರ ಅಂದ್ರೆ ಐಟೆ ಅಗ್ನಿ ಸ್ಪರ್ಶ ಮಲ್ತದ್ದು ದೈವ ಪಿರ ತಿರುಗದು ಬರ್ತದೆ ಯಾನೆ ಗಡುತಿದ್ದದ್ದು ಬತ್ತೆ ಪನ್ಪೆಟ್ಟತನ ಭಾಷೆಲು ಉಂಡು ಒಂದು ಬಾರಿ ವಿಶೇಷವಾದ ಯಾನೆ ಗುರುಗುಳ ಕೇಂಡೆ ಮರಣಿ ಕಾರ್ಲಾಡ ನಡತನ ಪನ್ಪೆಟ್ಟತನ ಬಾರಿ ಸಮಯದ ಬೊಕ್ಕ ನಡತನ ಚಿತ್ರ ಒಂಜಿ ಇದೇ ನೆಲಕ್ಕೆ ಬಹುಶಃ ಗಂಡ ಗಣಕುಲೇನ ಸದುತ್ತಾರ ಕೊಡ್ದ ಸರಿ ಮಲ್ಪಾಡಂದನ ಊರುಗು ಬರ್ಪಿನ ಅಂಚಿತನ ದೋಷ ನಿವಾರಣೆ ಮಾರಿ ಮಗ್ಗಿನ ಅಂಚಿತನ ದೋಷ ಏನಂಡ ಪುರ ಸರಿ ಮಲ್ಪ ಉಂಡ ದೈವ ಅಂಚಿದ್ರೆ ನಂಬಿಕೆ ಡಾಕ್ಟರ್ ಐತ ಬಗ್ಗೆ ಟೆಕಡ ಅರ್ಧೋಡಂತ ಐಟ್ ಈ ಗಂಡಗನಂತ ಕೋಲವು ಉಂಡು ಈ ದೇಯಿನಲ್ಕೆದ ಅಕೇರಿಗೆ ಆಪನಂಚಿನ ಐದು ಬೊಕ್ಕ ನೇಮದ ಕಲಗಿರಿ ಉಂಡು ಆ ಗಂಡಗನ ತಕ್ಕೊಟ್ಟು ಇಂಚಂದು ಬಂದಾಗ 2 ಜನ ಈ ತುಂಡು ಕಚ್ಚಬಾರ್ದು ನಮ್ಮ ತಾರೆ ಬಿತ್ತನ ಇಂಚ ಕಚ್ಚಬಾರ್ದು ಅಂಚಿನ ತುಂಡು ಕಚ್ಚಬಾರ್ದು ಮೇಯ್ಕ್ ಎಣ್ಣೆ ಪೂಜಿದು ದೊಂದಿ ಪತ್ತೊಂದು ಅಕಲು ಸಬೇತ ನೋಡಿಟ್ಟು ಪಾರ್ ಬರ್ಬೇಕು ಒಂದು ಪೂರ ಇಡೀ ಮಾತಾಡ ನಲಿಗೆ ಜನಾಂಗ ದಕ್ಕಲೆ ಮಲ್ಪನೆ ಅದು ಬೇತೆ ಅವೇ ಜನಾಂಗ ಇಟ್ಟು ಬೇತೆ ಅಕಲ್ ಇಟ್ಟು ಪಂಬದೆ ಪರ ಜನಾಂಗ ದಕ್ಕಲು ಇದ್ದಾರೆ ನಲಿಕೆ ದಕ್ಕಲು ಮಾತ್ರ ಇಂಚಾದ ಐಕ್ ರಡ್ಡು ಅರ್ಥ ಉಂಡು ನೆಟ್ಟು ದೇಯಿ ನಲಿಕೆ ಮನ್ಪುನ ನಲಿಕೆ ಜನಾಂಗ ದಕ್ಕಲಿಗೆ ಉನ್ಮಾಲ್ದಿನ ಅಂಚಿನ ಒಂದು ವಿಶೇಷವಾದಿತ್ತಿನ ಒಂದು ಆಚರಣೆ ಅಲ್ಪ ಹಗಲು 2 ಜನ ದೊಂಡಿ ಪತ್ತೊಂದು ಅವಳು ಜನಕ್ಲಿಗೆ ಪನ್ಪೇರು ಇತ್ತೆ ಗಂಡಗನ ಮುಡುಪ ಏರ್ಲ ಪಂದರ ಬಲ್ಲಿ ಮೇಯಿ ಪಂದಾರ ಬಲ್ಲಿ ಪಾತರ್ರೆ ಬಲ್ಲಿ ಶಬ್ದ ಅವರ ಬಲ್ಲಿ ಒಂಜಿ ಕಾಲುಂಡು ತೊಟ್ಟಿಲ ಬಾಲೆ ಕಾರ ಪಂದಾದ ನೆನ್ಪೋದು ಕಾರ ಒಯ್ತದು ಐತ ಕರ್ಲಿಗೆ ಎತ್ತದು ಮಾಲೆ ಪಾಡೊಂದು ಮೇಯ್ದಿನ್ಗೆ ಗಂಡಗ ಅಂಚ ಐತ ನಡುಟ್ಟು ಜವಣೇರು ಅಲ್ಪ ದೊಂದಿ ಪತ್ತೊಂದು ಉಂತುವೇರು ಉಂತಿನ ಗಂಡಗನಕ್ಲು ಪಾರ್ ಬತ್ತದು ಒಂದೈತ ಸಾನದ ಎದುರುಡು ಬತ್ತದು ಅವಳು ಸಿರಿದೇವಿ ಭೂದೇವಿ ಬಂದು ಸಿರಿಕುಲ್ನ ಕೋಲ ಒಂದು ನಮ್ಮ ಸಿರಿಕಲ್ನ ಬಗ್ಗೆ ಒಕ್ಕ ಬಾತರ್ಗ ಪನ್ನ ಇರುವೇರಿ ಸಿರಿಕಲು ಐವೇರಿ ಸಿರಿಕಲು ಎಲ್ವೇರಿ ಸಿರಿಕಲು ಇಂಚಿನ ಮಾತ ಉಂಡು ಐಟ್ ಆ 2 ಸಿರಿಕಲ್ನ ಎದುರುಡು ಬತ್ತದು ಅವಳು ಸಿರಿಗುಂಡದ ಎದುರುಡು ಬತ್ತದು ಬೂರ್ದು ಇತ್ತೆ ಪಂಡ್ಲೆಕ್ಕನೆ ಅಕಲೆಗೆ ಪಾತೆರ ದಂಡು ಡಾಕ್ಟರ್ ಐತೆ ಐಟೆ ಸಿರಿ ಕುಮಾರನ ಕುಲ್ಪುರ ಪನ್ನ ಪಾತೆರ ಪ್ರಪುಣತೆ ಒಂದು ಖಾಲಿ ನಲ್ಲಿಪುರ ಮಾತ್ರ ಕುಂಬಾರ ಆಚರಣೆ ಹೊಲ್ತ ನಮ್ಮ ಆಲಡದ ಆಚರಣದ ಒಂದು ಪ್ರತಿರೂಪ ತೋಜದಿನತೆ ಅಲ್ಪ ಮೈಯಾರ ಬರ್ಪುಣಂಜಿ ಅಥವಾ ಸಿರಿತ ಪಾತ್ರಿ ಕುಮಾರನ ಪಾತ್ರನ ಕೊಳತ್ತು ಅಕಲ್ನ ಜಾತಿ ದಕ್ಕಲು ಅವೇನು ಒಂಜಿ ತೋಜಂ ಮಿತ ಏಕಡೆ ದೇವರ ತುಂಬನ ಇಂಚ ತೋಜ ಇರು ಅವೇ ಲೆಕ್ಕ ಅವು ಅಕಲ್ನ ವಿದ್ವತ್ತನು ಪ್ರದರ್ಶನ ಮಲ್ಪುಣಂಚಿನ ಒಂಜಿ ಕಲ ಒಕ್ಕ ಬೇತೆ ನೇಮಲು ನಡಪುಂಡು ಐಟು ಸುರುಟು ಬಹುಶಃ ಇಂಚಿಡ್ ನಮ್ಮ ತೆನ್ಕೈ ಬೋಡೊಂದು ಅಂದ ಪುರುಷ ಕೋಲ ಅಂದ್ರೆ ನಡುವ ಐಟ್ಲ ಸಾಧಾರಣ ಇಂಚಿತ್ತಿನ ಕೆಲವು ವಿಚಾರಗಳು ಬರೋದು ಜಾಲಾಟ ಉಂಟು ಜಾಲಾಟ ಅಂತ ಉಂಟು ಐಟು ಉಂಟು ಇತ್ತೆ ಒಂದು ದೈವದ ನೇಮನೆ ನೆಟ್ ಒಂದು ಭಾಷೆ ಹೆಚ್ಚಿನಗಲೇ ಮಾತೆಲ್ಲ ಗೊತ್ತಿದ್ದೇನೆ ಅತ್ತತ್ತು ಒಂದು ದೈನಲ್ಕದ ಉಲಾಯ್ಡು ಅಂದೆ ಮಾತ ಸುಮಾರು ದೈವದ ಬಂದಾಗ ಸಾರಮಾನ್ಯ ದೈವಲ್ಲ ಬಂದಾಗ ಮಾತ ದೈವಲ್ಲ ಬರೋಣ ಅಪಗಂಡ ಜಾರಂದಾಯೆ ಕೊಡಮಂದಾಯೆ ಕುಕ್ಕಿನಂತಾಯೆ ಮೊಗಲ್ನ ನೇಮಲ ಅವಳು ನಡಪುಂಡು ಸುರು ಕೊಡಂಜಿ ಪ್ರಶ್ನೆ ಬೈದೇರ್ಲ ಕೋಲ ನಡಪು ಇತ್ತೆ ರಾಜನ್ ದೇವರಿಗೆ ಅಲ್ಪ ಅಕುಲೆ ಕಟ್ಟನೆ ಅಥವಾ ಪಂಬದೇರ್ನ ಕಟ್ಟನೆ ಅಕುಲೆ ಕಟ್ಟು ಅಕುಲೆ ಊರ ಅಕುಲೆ ಒಂದು ಸುರುಟು ನಮ್ಮ ಮಲಮಲ್ಲ ರಾಜನ್ ದೇವಲ್ಲ ನೇಮ ನಡಪುಂಡು ಆಯ್ತು ದುಂಪಲ ಬಾರಿ ವಿಶೇಷ ಒಂದು ಧರ್ಮ ನೇಮದ ಪಂಡ ಧರ್ಮ ನೇಮದ ಅಂಜನೆ ಅವಡೆ ಅವೇ ಲೆಕ್ಕನೆ ಧರ್ಮ ನೇಮ ಅವ ಆಯ್ತಾನೆ ನಾನು ಅಪ್ಪಗ ಪೋತಿನ ಒಂದು ಈ ನೇಮದಾನಿ ಅಂತ ಪೋತಿಜಿ ಅಪ್ಪಗ ಪೋನಾಗ ಒಂಜಿ ಅಜ್ಪ ಜನ ವಾದ್ಯದ ಕುಳಿತಾರೆ
ಒಂಜಿ 500 ಜನ ನಲ್ಕೆದ ಕುಲುತ್ತೇರೆ ಅಕಲೆಗ್ ಒಂಜಿ ಬಿಡಾರನೆ ಒಂದಿತ್ತ ಬಹುಶಃ ಬೈದೆಲ್ಲ ನಾನು ಒಂದು ಬೈದಲ್ಲ ಅಪರಂ ಹೋತು ನಾನು ಗೊತ್ತಾಗ್ತದೆ. ಅಕಲೆಗ್ ಬಿಡಾರನೆ ಬೇತೆ ಬೇತೆ ನಮ್ಮ ಈ ದೇಕ್ಲೆಡ್ ಪೂರ ಮೇಳಲೆಡ್ ಪೂರ ಸ್ಟಾಲ್ ಮಲ್ಪುಜಾರ ಅಂಚನೆ ಕಟ್ಟದಿಪ್ಪೇರು ಒಂಜೊಂಜಿ ಉಗ್ದಕಲೆಗ್ ಒಂಜೊಂಜಿ ಒಂದೇನು ಕಟ್ಟದು ಅಕಲೆಗ್ ರಾತ್ರಿ ಕುಲ್ಲರೆ ಮನಸ್ಸು ವ್ಯವಸ್ಥೆ ಪೂರಲ್ಲ ಉಂಟು. ಅಕಲು ಅಕಲ್ನ ಸ್ವಾಯಿಚ್ಛೆಡು ಒಂದು ಸಿರಿದೇವಿ ಭೂದೇವಿ ನೆಟ್ಟು ಪ್ರಧಾನ ದೈವಲು ಒಂದೇ ಇರುವೇರು ಸಿರಿಕುಲು ಅಂದು ಪಂಪೆ. ನುಡಿ ಪ್ರಸಾದ ಮಾತ ಈ ಸಿರಿಕುಲೆ ಕೊರ್ಪು ಒಂಜಿ ಬಟ್ಟಲ್ ದೀಪ ಪತ್ತೊಂದು ದರ್ಶನ ಮಾಡ್ಕೊಂಡು ಜನ ರಡ್ಡು ಒಂಜಿ ದೇಯಿ ಇತ್ತ ದೇಯಿ ಪಂಡ ಹೆಚ್ಚಂದಮ್ಮ ದೇವಿನೇ ತುಳುಟು ದೇಯಿನ ತುಳುಕ್ ದೇಯಿ ಅಂಚತನು ದೇವಿ ಪೊಣ್ಣು ದೈವಲೆಗೆ ದೇವಿಂದೆ ದುಮ್ಮದಕಲು ದೇಯಿ ಬೈದೇತಿ ದೇಯಿ ಬಂದಾಗ ದೇವಿನ ಆ ಕಾಲೋಡು ದೇವಿ ಪರವಂದಿತ್ತೆ ಅಂಚ ಮೊಕಲು ಇರುವೇರು ದೇಯಿನಗಲು ನಿಕ್ಕಿತ ಮದಿಪಾರ ಒಂದು ಪರ ಅಂಜೋಲ ಅಥವಾ ಪೊಂಜೋಲ ಇಜ್ಜಿ ಅಂಜು ಕೆಲವು ಅದೇ ಮಾಯಂದಲ್ಲ ಈಗ ದೇಯಿ ಒಂದಕ್ಕೆ ಮಾತಾ ಒಂದಕ್ಕೆ ಇದು ಒಂದು ರಾಜನ ದೇವದನೆ ಒಂದೇ ತಪ್ಪ ಅಂಜನೆ ಕ್ರಮಕ್ಕೂ ನಡಪಣ ಜನ ಪೂರ ಪೂರ ಇತ್ತ ಮುಂದೇನು ಹೆಚ್ಚಿನ ಒಂದು ಬೈದೇರ್ಲು ಸೂರ್ಯಪತ್ರದಿನ ಅಪರಂಬು ತೂನಗರ ಗೊತ್ತ ಇತ್ತ ಐತಾಗ ಮಾನಿಚ್ಚಿ ಉಪ್ಪುಂಡೆ ಅತ ಖಾಲಿ ಅಂಜನ ಮಾನಿಚ್ಚಿ ಕೆಲವು ವಿಶೇಷವಾದ ಇತ್ತಿನ ಕೆಲವು ಇತ ಆಚರಿಕೋಲ ಬ್ಯಾರಿಕೋಲ ಬೆರಣಕೋಲ ಪರವೆ ಪರತಿ ಗುಂಡಂಗರೆ ಮತ್ತೆ ಬೇತೆ ಬೇತೆ ನೇಮಲ್ ಮಾತ ಉಂಟು ಆಯ್ತು ಕೆಲವೆಟ್ಟು ಇತ ಗುಂಡಂಗರ ನೇಮಡು ವೇಷಪಾಠ ಈಗ ಬಜಿಮೈಟ್ ಒಂದು ಬರ್ತದೆ ದೈವ ದರ್ಶನ ಇಂಚ ಮಾನಿಚಿನ ಇಂಚ ಉಂಡು ಅಂಚನೆ ತೂನ ಗಚ್ಚ ನಮ್ಮ ನೇಮದಿ ಹೆಚ್ಚಿತ್ತು ನಾನು ಇಟ್ಟು ರುಂಡದ ಮಿತ್ತು ರುಂಡ ಎರನದಲ್ಲ ಅಂಚದಲ್ಲ ಉಂಡೆ ಇಟ್ಲ ರುಂಡ ಎರದಲ್ಲ ಪಾಲದ ಮುಗನ ಅಂಚದಲ್ಲ ಉಳಿಕ್ ಈ ನೇಮೋಡು ರಾಜನ ದೈವದ ನೇಮೋಡು ರುಂಡದ ಮಿತ್ತು ರುಂಡ ಏರ್ನ ಕ್ರಮ ಈ ದೈವಾಲಯ ಒಂಜಿ ದೈವ ಇತ್ತಂಡ ಅಥವಾ ಪ್ರಧಾನ ದೈವ ಉಂದಂಡ ಮಾತ್ರ ಅಂಚ ಪ್ರಧಾನ ದೈವ ಇತ್ತಂಡ ಮಾತ್ರ ಒಂದು ಆ ಸಾರಮಾನಿ ದೈವರೇನು ಒಂಜಿ ಕಡೆ ತೋಜಾನಂಚಿನ ಕ್ರಮ ಅಂಜನ ಮುಲ್ಪ ಈರ್ಮನ್ ಬಿಡಕೊಂಡು ದೇವಿನಕಲೇ ಪ್ರಧಾನ ಸಿರಿದೇವಿ ಭೂದೇವಿ ಸಿರಿದೇವಿ ಭೂದೇವಿ ಪನ್ನಗ ರಡ್ಡನ ಮುಂದ ನೇಮ ನಡಕೊಂಡು ಒಂಜಿ ದೆಯ್ಯಂದಿ ಕೋಲ ಒಕ್ಕೊಂಜಿ ದೇಯಿನಲಿಕ್ಕೆ ದೆಯ್ಯಂದಿ ಕೋಲಲ ಅಪರೂಪದ ಕೋಲ ಇನಿ ಕೋಡೆ ಪುರ ಮದಕ್ಕೆ ಪೋತುಂಡು ಒಂಜಿ ಕಾಡ್ ಎರ್ಲು ಬಂದ್ಪುಣ ಒಂಜಿ ರಡ್ಡು ದೈವ ಉಂಡು ಎರ್ಲೇನೆ ನಮ್ಮ ಇಂಚ ಎರುಗು ಭೂತ ಅಂದು ಎರು ಕೋಲ ಮಲ್ಪ ಅಂಚನೆ ಈ ಕಾಡಿ ಎರ್ಲು ಬಂದ್ಪುಣ ರಡ್ಡು ಜನ ದೈವಲೇ ಉಂಡು. ಈ ದೆಯ್ಯಂದಿ ಕೋಲೋಡು ಅಕಲೇನು ಕಂಡೊಡ್ದು ನಮ್ಮ ಬಾರ್ ಕೈ ಕೊಯ್ದು ಕಟ್ಟು ಕಟ್ಟದು ರಡ್ಡು ಜನನು ಕೆಲವು ಪನರೇ ಆವಂದಿನ ಹೆಂಚಿನ ಸನ್ನಿವೇಶಗಳುಂಟು ಆಗಲೇನು ಲೆತ್ತೊಂದು ಬರ್ಪುನು ಒಯ್ತೊಂದು ಬರ್ಪುನು ಒಯ್ತೊಂದು ಬತ್ತದು ಜಾಲಡು ಬಾರು ಕೇಯಿ ಪಾಡ್ದು ಅವೇನು ದುಂಕುದು ಅವೇನು ಬಾರು ಮಲ್ತದು ಆ ಬಾರನ್ನು ಲತ್ತದು ಅಕಲಿಗೆ ಪಿರ ಕೊರ್ರೆ ಉಂಡು ಮೂಲು ಸಿರಿನ ದರ್ಶನ ಸಿರಿ ಕೋಲಗಟ್ಟೆ ಆ ಸಿರಿಕುಲೆನ ಅಡೆ ಕಂತದು ಆ ಬೈದೊಂಕಾದು ಐತ ಬಾರನು ಅಕಲಿಗೆ ಲತ್ತದು ಕೊರ್ಪುಣಂತಿನ ಒಂಜಿ ದೆಯ್ಯಂದಿ ಕೋಲ ಅಂದು ವಿಶೇಷವಾದಿತ್ತಿನ ಒಂಜಿ ನೇಮ ಭಾರಿ ಗೌಪ್ಯವಾದ ನಡಪುಂಡವು ದೇವಣ್ಣಗ ಈ ಶೋಷಣ ಇತ್ಯಾದಿ ಪುರ ಇನಿಕೋಡಿಗೆ ದೈವಾರಾಧನೆಗೆ ಕಂಬುಲಗು ದಾನ ಮಣ್ಣಗ ದಲಿತರನ್ನು ಶೋಷಣೆ ಮಲ್ಪೇರು ಅನ್ಕೊಂಡು ಪುದಾರು ಪೂರ್ಣ ಹಿಡ್ದವರ ಒಂದು ಅನಿವಾರ್ಯವಾದ ಮದುವೆ ಒಂದು ಕೊಡು ಕಿಶೋರ್ ಇಂಚಿತ್ತಿನ ಮದುವೆ ಒಂದು ಪುನಂಚಿತ್ತಿನ ದೈವದ ನಿಂತು
ಮತ್ತೆ ನಮ್ಮ ಈ ತೆನ್ಕಾಯಿ ರಾಜ್ಯದ ಕಟ್ಟಿಡ ಮದ್ಯಾಪಿ నుంచి ತನ್ನ ದೈವಾರಾಧನೆ ಬರೀ ಕಮ್ಮಿ ನಮ್ಮ ಕಟ್ಟೆ ಅಂಟಲ್ಲ ಮಲ್ಪುಯರೆ ಒಂದು ನೇಮ ಬಹುಶಃ ಈ ತೆನ್ಕಾಯಿ ರಾಜ್ಯದ ಇನ್ನು ಆತನ ಇಂಕಲ ಗೊತ್ತುಚ್ಚು ಬೆಳಕೆ ಅವಳು ಮರ ಕಾರ್ಲಾಡ ಪಣ್ಯ ಮಾತ್ರ ವಿಚಾರ ಗೊತ್ತು ಹೊರತು ಮೂಲ ಆವೊಂದಿತ್ತಂಡು ಎಂಕಲ್ನ ಇಲ್ಲಾಡು ದೆಯ್ಯಂದಿ ಉಂಟು ಎಂಕಲ್ನ ದುಂಬುದ ಪೂರ್ವದ ಇಲ್ಲಾಡು ದೆಯ್ಯಂದಿ ಉಂಟು ಇತ್ತೆಲ್ಲ ಉಂಡವು ಅವು ಇತ್ತ ಕೈ ಪಗರ್ದು ಬೇತಗಲ್ನ ಕೈಟುಂಡು ಅಂಡ್ ಅವು ನೇಮ ಗೀಮ ನಡಪುಚ್ಚಿ ಐಟೊಂಜಿ ಈ ರಡ್ಡು ಜನ ಪುಣ್ಣು ದೈವದ ಉರು ಉಂಡು ಉರು ಪನ್ನಗ ಬೊಂಬೆ ಮರತ ಬೊಂಬೆ ಅವು ಕೈಟು ಬರ್ಚನೆಲ್ಲ ಬೊಕ್ಕೊಂಜಿ ಕೈಟು ಪಿಂಗಾರ ಉಂಟು ಅಧ್ಯಯನ ಕಾರ್ಯರು ಪನ್ಪಣಲಿಕ್ಕಡು ಅವು ಮಾಸ್ತಿ ಮಹಾಸತಿ ಆರಾಧನೆ ದೆಯ್ಯಂದಿ ಪನ್ಪಣ ಅವೇ ಸಂಸಾರದ ಪಣ್ಣು ತನ್ನ ಕಣ್ಣನೆ ತೀರಿಪೋಯಿನದಾಗ ಅಗ್ನಿ ಪ್ರವೇಶ ಮಲ್ದಿನಂಚಿನ ನಂಗೆ ಅಲ್ಪ ಕತೆ ತಿಕ್ಕೊಂಡು ಅವು ಒಂಜಿ ಕಡೆ ಅವಲ್ಲ ಈ ಸಾರಮಾನ್ಯ ದೈವದ ನೇಮ ನಡಪುಡು ನಮ್ಮ ಪನೊಂದಿತ್ತೇನೆ ಅವಳು ಏತು ಆಗಲ್ನ ವಿದ್ವತ್ತನ್ನು ತೋಜಾರು ಬಂದಾಗ ಎಂಕಲ್ನ ಊರುಡೊಂಜಿ ನಾತು ಬಂದ್ಬಿಡು ಒಂಜಿ ನಲಿಕೆದ ಭಾರಿ ಎಡ್ಡ ನೇಮ ಕಟ್ಟು ನಂಚಿನ ಒಂಜಿ ನಲಿಕೆದಾರ ಇತ್ತೆ ಆರ್ನ ಅಪ್ಪೆ ನಮ್ಮ ಕಂಗನ ಉಂಡತ್ ಕಂಚಿದ ಬಟ್ಟ ಉಂಡ ಕಾರು ದೀದು ತೇಲ್ ಬಗ್ಗದು ಮಂಡೆ ನೈತ ಉಲಾಡಿದೀದು ಬೊಗರಿ ತಿರುಗಲೆಕ್ಕ ತಿರುಗೊಂದಿತ್ತರಿಗೆ ಮೊಗಲಾಗ ಅವನ್ ತೂನಾನೇ ಹಚ್ಚಾರ ಆಗಲ್ನ ಪೊಡಂಜೋ ಸಮೇತ ಆತು ಹುಷಾರಿತ್ತೆ ಆ ಕಾಲ ಅಂಚಿನ ನೇಮಲು ಇನಿ ಕೋಡೆ ನಡಪೂಜೆ ಇತ್ತೆ ಗೊತ್ತಿನಾರಿಗೆ ಗೊತ್ತುಂಡು ಮಾತ ನಾಟಕೀಯ ರೀತಿ ನೇಮಲು ನಡಪುಡು ಒಂದು ಪುರ ಸತ್ಯದ ಕಾಲುಡು ನಮ್ಮೊಂದಿತ್ತಿನಂಚಿನ ದೈವದ ಆ ನಂಬಿಕೆಲ ಕಡಿಮೆ ಆಪಿ ನಡಬಿಟ್ಟದ ಪರಿಸ್ಥಿತಿ ನಿರ್ಮಾಣ ಆಯ್ತು ಇತ್ತಂಜಿ ಕಿಶೋರ ಒಂಜಿ ನೇಮ ನಡಪುಡು ಕ್ರಮಕ್ಕಲು ಉಂಟು ಎಣ್ಣೆ ಕೊರಿನ ಅವಿನೊಂಚೂರು ಎಣ್ಣೆ ಕೊರಿಪಿನ ಹಿಡಿದು ನಂಬರ್ ಎಣ್ಣೆ ಬೂಲಿ ಹಿಡಿದು ಪಿರಿಬೂಲಿ ಮುಟ್ಟ 14 ಕಟ್ಲೆ ನಡಪುಂಡು ಇನ್ನಿತ್ತ ಗುರುಕುಲ ಪನ್ನೆ ಲೆಕ್ಕೊಡು ಐತ ಐಟ್ ಆ ಕ್ರಮಕ್ಕಲು ನೆಟ್ಟು ನಡಪುಡು ಡಾಕ್ಟ್ರೆ ಎಣ್ಣೆ ಕೊರಿಪಿನ ತಂದಾಂಡ ಪಡಿಯರಿ ಇವತ್ತು ಒಂದು ಪೂರಾಗಿ ನೆಟ್ಟು ದಿನದೀಪಿನ ಕ್ರಮ ಮಾತ ಉಂಟು ಬೊಕ್ಕ ಎಣ್ಣೆ ಕೊರ್ಪಿನ ಜಲ ಕಾಪಿನ ಅಂದ ಉಪುರ ಈ ರಾಜೇಂದ್ರ ಕ್ರಮ ಬಂದ್ಕೊಂಡು ಐಟ್ ಬದಿಕಾರ ಒಂದು ಮಾತ ಅವು ಮಾತ ಇಜ್ಜಿ ಬದಿಕಾರ ಗಗ್ಗರ್ದ ಇಚ್ಚಿರಿ ಮುಗಪಾಡ್ನ ಅವು ಮಾತ ಇಜ್ಜಿ ನೇರವಾದ ಕೆಲವು ಕಡೆ ಗಗ್ಗರ ದೀಪನಲ್ಲ ಕೆಲವು ದೈವದ ಇಜ್ಜಿ ನೇರವಾದ ಗಗ್ಗರ ದೀದೆ ಬರ್ತ ಪಡಿಯರಿ ಬರ್ತುನ ಈ ಪುರ ಕ್ರಮಕ್ಕಲು ಪುಣ ಇಜ್ಜಿ ಆ ಪ್ರಸ್ತಾವ ಮಾತ ಸಾಂಕೇತಿಕ ನಡಪುಂಡಾತೆ ಮಲ್ಪರೆ ಖಂಡಿತವಾಗ್ಲೂ ಸಾಧ್ಯ ಮುಹೂರ್ತ ಉಂಡಾಯ್ಕ ಆ ಮುಹೂರ್ತಡು ನಮ್ಮ ಬೊಜ್ಜದ ಕ್ರಮ ಬೊಜ್ಜ ಅಂದೆ ಪನೋಡ ನೀರು ಪಗಪ್ಪನ ಒಂಜಿ ಕ್ರಮ ಎಕಡೆ ಪೊಲಿಕುಟ್ಟ ಪಾಡ್ದು ಬಂದ ಅವೇ ಲೆಕ್ಕ ಇಡೀ ಊರು ತಕಲು ಸೇರಿದು ಉಗ್ಗೆದಡೆಗೆ ಬತ್ತದು ನೀರು ಒಯ್ತದು ಚೊಂಬುಡು ನೀರು ಕಂತದು ಉಲಾಯಿ ಕಂತದ್ದು ದೀಪನಂಚನ ಕ್ರಮ ಈ ಕ್ರಮ ಇಂಚ ಬಂದಾಗ ಒಂದೇ ನಿತ್ಯ ನೀರು ಪಗಪ್ಪರೆ ನಮ್ಮ ತೂಪ ನಿತ್ಯ ನೀರು ಪಗಪ್ಪನ ಕ್ರಮ ಇಪ್ಪುನು ನಮ್ಮ ಸಾವುದ ಆಚರಣೆ ಮಾತ್ರ ಅಂಚಿನ ಉಂಟು ಒಕ್ಕ ಇಡೀ ನೆತ್ತ ಕಥೆನು ತೂಣುಂದಾಗ ಒಂಜಿ ರೀತಿದ ಈ ಕತೆ ಬೇತೆ ಬೇತೆ ಕಡೆ ಇಟ್ಟು ಬರ್ಕೊಂಡಿದ್ದೆ ದೇಂದಿ ಕೊಲ್ಲೊಳ್ಳೆ ಅವೇ ಕತೆ ಬರ್ಕೊಂಡು ದೇಯಿನಲ್ಕೆಲ್ಲ ಅವೇ ಕತೆ ಬರ್ಕೊಂಡು ಅವು 2 ಜನ ಅರಸು ಕುಮಾರನ ಕತೆ ಅಧಿಕಾರ ಬಿದೇನು ಭೂಮಿಗೆ ಕನ್ಪುಣಂಚಿನ ಅವು ಹೆಚ್ಚಿನ ಕಡೆ ಇಟ್ಟು ಅವೇ ಕತೆ ಬರ್ಕೊಂಡು ಬೊಕ್ಕ ನಮ್ಮ ಒಂದಿಟ್ಟು ಒಲೇಂದ್ರ ಲೆಪ್ಪನಗಳ ಸಾಮಾನ್ಯವಾದ ಅವೇ ರೀತಿಯ ಕತೆ ಬಹುಶಃ ಕಾನದ ಕಟ್ಟದರ್ನೆಟ್ಲೆ ಈ ಒಂದು ಬರ್ಕೊಂಡು ಐಟ್ ಅಕುಲು ಇರುವೇರ್ನ ಬುಡೆದೆಲ್ಲು ಅಕುಲು ಮೊಗಲು ದಂಡ ಕಾದದು ಸಾವು ಆಯ್ನ ಹಿಡ್ದು ಬೊಕ್ಕ ಪ್ರಾಯಶಃ ಮೊಗುಲ್ಲ ಅಗ್ನಿ ಪ್ರವೇಶ ಮಾಡ್ತದೆ ಅಕುಲು ದೆಯ್ಯಂದಿ
ಅಥವಾ ದೇಯಿ ಆಪೇರು ಅಕಲೇ ಸಿರಿದೇವಿ ಭೂದೇವಿ ಪನ್ಪಿನ ಬೆತೆ ಬೆತೆನ ಮುಂದ ನೆಕ್ ವರಡನೆ ಉಂಡು ಅಥವಾ ಪನ್ಪುನ ರೀತಿಡ್ ಅವೇನು ನಮ್ಮ ತೋಜಾನ ಎಂಚವನ್ನು ಈ 2 ಜನ ಗಂಡ ಕನಕಲು ಏರು ಉಳ್ಳೇರು ಆ ಗಂಡ ಕನಕಲಿನ ಬಿಡ್ದು ಅಗಳು ಪಾರ್ಬತ್ತೇರು ಪಾರ್ಬತ್ತದ ಕುರಿನೀರು ಪೊದ್ದಲು ಕರುಕುಂಬುಡ ಉದಯನ್ ಮಾತ ತಿಂದದು ಅಡ್ಡ ಬೂರ್ದು ಅವನು ತಿಂದದು ಆಯ್ನ ಹಿಡಿದ ಪಕ್ಕ ಈ ಪಚ್ಚಿ ಮಡಲ್ದು ಮರ ಕಟ್ಟಿದ್ರು ಪಚ್ಚಿ ಮಡಲ್ ಬೂರ್ದು ಮರ ಕಟ್ಟಿನ ಕಡೆಗೆ ಈ ಪಾಡ್ದನ ಉಂಡು ದೈನಲ್ಕದ ಪಾಡ್ದನ ಅವೇನು ಪಿರ ಹೊಡೆದು ದುಂಬು ಬರ ಅಪಗಲ ಅಕ್ಕದ ಕುಳ್ಳೇರು ಒಂದು ವೇಳೆ ಪನ್ಯ ಸಮಾಜದಿಂದ ಅಡೆಗೆ ಜೀವ ಬಿಡ್ಪೇರು ಮಾಡ್ಕೊಂಡಂತೀರ ಒಂಜಿ ಕಿಶೋರನ ಅನುಭವ ಇದೆ ಇಂಚ ಕೆಲವು ಸರಿ ಎನ್ನಂತೆ ಅದಲ್ಲ ಒಂದು ಹೊತ್ತನ ಪಿರ ಬಣ್ಣದ ಸರಿ ಆಪುಂಡು ಆ ವಿಷಯ ಅಂಚಿದನದಲ್ಲ ಉಂಟು ಅನುಭವ ಅಂಚಿನ ಬೈತಿದ್ದ ಇತ್ತೆ ಪನ್ನೆಲ್ಕ ಇತ್ತೆ ಪೂರ ಈನಾತನ ಪನ್ನಗ ಒಂಜಿ ನೇಮನೆ ಸಮಯಗ ಅನುಗುಣವಾದ ನಡಪುನ ಚಿತ್ರನ ನೇಮಾತನ ಆ 14 ಕಟ್ಲೆ ಕಾಲ ಇತ್ತೆ ಇಲ್ಲದ ಕಲೆಗೆ ಅಂಚನೆ ಆತನ ಇಲ್ಲದ ಕಲೆ ಬಂದಾಗ 7 ಗಂಟೆ ಮುಗಿಪೋರ ನೇಮ ಅಂದ ಕೇನು ಸುರು ಪೋಯಿನ ಸತಿಗೆ 7 ಗಂಟೆ ಮುಗಿಪೋರ ಉಂಜಿ ರಾತ್ರಿ ಹಿಡ್ದೆ 7 ಗಂಟೆ ಶುರುವಾಯಿನ ನೇಮ ಕಾಂಡೆ ಐನರತ್ತಲೈ 23 ಭೂತದ ನೇಮಲೇನೆ ಮುಗಿಪೇರು ರಾಜನ್ ದೇವನ ಒಂದು ಸಾಧ್ಯ ಉಂಡಕ್ಕಿಂತ ಖಂಡಿತವಾದ ಸಾಧ್ಯ ಇಂಚ ಮುಗಿಪೇರು ಬಂದಾಗ ಆ 14 ಕಟ್ಲೆ ನಡಪಂದಿನ ಮುಗಿಪು ನೇರವಾದ ಮುಗ ಹಿಡಿದು ಬರ್ಪಿನ ದೈವಲ್ಲ ಒಳ್ಳೆತ್ತೆ ಗಗ್ಗರ್ದಿರ್ಲಜಿದಾಲಜಿ ನೇರವಾದ ಮುಗಪನ್ನು ಪೂವರಿ ಪತ್ತು ನಾಡು ಉಂಜೆಟ್ಟಿ ಅವೇ ಬಣ್ಣೋಡು ಒಂಚೂರು ಬದಲಾವಣೆ ಮತ್ತೆ ಉಂಟಿಯರಿ ಇಂಚಿನ ಪೂರ ಮಸ್ತ್ ನಡಪುಂಡ ಇನ್ನೊಂದು ವಿಚಾರ ಭಾರಿ ಜನ ಗೊಂದಲಪ್ಪು ಒಂಜಿ ದೈವದ ಅವೇ ನೆಟ್ಟು ಸಿರಿಟ್ಟು ಕುಡಂಜಿ ದೈವ ಕಟ್ಟುನ ನಿಜವಾಗ್ಲೂ ಬಲ್ಲಿ ಅವೇ ಸಿರಿಟ್ಟು ಅವೇ ಅನಿಟೆ ಕಟ್ಟನಕುಲ್ಲ ಅವೇ ಸಿರಿ ಅವೇ ಇಟ್ಟೆ ಬದಲಾವಣೆ ಮಲ್ಪನಕುಲ್ಲ ಒಳ್ಳೆಯದು ಡಾಕ್ಟ್ರೆ ಈ ಗೊಂದಲ ಈ ಗೊಂದಲಗೆ ಕೊಡಂಜಿ ಮರಣೆ ಅಂತ ಗೊತ್ತಿನ ಒಂದು ವಿಷಯ ಬಂತು ಒಂಜಿ ಇಲ್ಲಡು ಅವು ಬಾರಿ ಮಲ್ಲ ಒಂಜಿ ಗೊತ್ತುದ ಇಲ್ಲ ಅವನು ಬೈದೆರ್ಲುಂಡು ಒಕ್ಕ ಬೇತೆ ದೈವಲು ಮಾತ್ರ ಉಂಟು ಅವಳು ಈ ಅನ್ನ ಸಂತರ್ಪಣೆ ಮಲ್ಪೇರ ಅನ್ನ ಸಂತರ್ಪಣೆ ಮಲ್ಪೊಡು ಅಣ್ಣ ಒಂಜಿ ಇಲ್ಲದ ಸುರುಟು ನಮ್ಮ ಇಲ್ಲದ ತೈತಿನಕಳಿಗೆ ಬಲಸು ತೈತಿನಕಳಿಗೆ ಬಲಸಿನ ಹಿಡಿದು ಬೊಕ್ಕ ಊರದ ಕಲೆ ಒಣಸಿಗೆ ಲೆಕ್ಕ ಒಂದು ಕ್ರಮ ಆಂಡಪ್ಪ ಒಂಜಿ ಕಡೆ ಇಟ್ಟು ಒಣಸು ಮಲ್ತೊಂದಿಲ್ಲ ಜನ ಐತೆ ಹಿಡಿಟ್ಟು ಉಲ ಹಿಡಿದು ಚಾವಡಿ ಹಿಡಿದು ಐಕೊಂಜಿ ಒಂದೇ ಕಟ್ತೇರು ಒಂದು ಇಲ್ಲದ ಲೆಕ್ಕ ಮಾಡ್ತದೆ ಚಾವಡಿ ಒಂಜಿ ಕಡೆ ಇಟ್ಟು ಬೈದ್ಯರ್ಲ ಚಾಲ ಒಂಜಿ ಕಡೆ ಇಟ್ಟು ಬೊಕ್ಕ ದೈವಲ್ ಒಂಜಿ ಕಡೆ ಇಟ್ಟು ಇಂಚೆ ಮಂತ ವ್ಯವಸ್ಥೆ ಮಾತ ಮಲ್ದೆ ಒಲ್ಲು ಮಲ್ತೆ ಆಂಡ ಅವಳು ಸೈತಿನಗಳಿಗೆ ಬಲಸನ ಹಿಡಿದು ಬೊಕ್ಕ ಒಂಜಿ ಅವೇನು ಬಿಡ್ತೇನೆ ಈ ಸೈತಿನಗಳಿಗೆ ಬಲಸನ ಆಗಲ ಚೊಮ್ಮುಡು ನೀರು ದೇವಡ ಬರ್ಚ ಬೇತೆ ವ್ಯವಸ್ಥೆ ಇಂಚ ಉಂಡು ಇತ್ತ ಬದಲಿ ವ್ಯವಸ್ಥೆ ಇಂಚ ಒಣಸಿನ ಇರತ್ತ ಮುಖಡಿಗೆ ದೇವೊಂದು ಪೋಪಿನ ಪ್ಲಾಸ್ಟಿಕ್ದ ಬಾಟ್ಲಿಡ್ ನೀರು ದೀತೇವೆ ಯಾನ್ ಪಂಡ ಎನ್ನ ಮರಿ ಆಪ್ತೇರ ಇಂಚಿನ ಮಾರ ಒಂಜಿ 2 ಚೊಮ್ಮ ಅಂಡಲ ಕಂತದ್ದು ನೀರು ಕಂತದ್ದು ಇಲ್ಲ ಇಜ್ಜವು ಚೊಂಬು ಏರು ಗೋಲು ಅಲ್ಪ ಪರಿಸ್ಥಿತಿ ಆಡತ್ತ ಆನೇದು ಬೊಕ್ಕ ಕಡೆಯಕ್ಕೆ ಅನ್ಬಂಡೆ ಕನಿಷ್ಠ ಒಂಜಿ ಬಾಟ್ಲಿದ ಬಾಯ ಬೂಚ ಅನ್ನೋದಿಪ್ಪು ದೈದರ ಜಾಂಕ ಬಾರಿ ಉನ್ನಾಡು ಯಾನ್ ಬೊಕ್ಕ ಸೀದ ಬತ್ತೆ ಬೊಕ್ಕ ದೈವಲ ಪಂಡಿಗೆ ದರ್ಶನ ಅವು ಯಾನ ಪನ್ಪುಣ ಕೆಂಡ ಹೆಂಗ್ ಗೊತ್ತಿಚ್ಚಿ ಯಾನ್ ಚೊರೆ ಅಂಚಿನಾಡೆ ಮುಟ್ಟ ನಮ್ಮ ಬತ್ತು ಮುಟ್ಟುದ ನಂಗೆ ಚೂರಾಣ ಒಂಜಿ ಗೇನ ಬಿಡತ್ತ ನಮ್ಮ ಪಾತ್ರ ಏನಪ್ಪ ಖರ್ಚು ಲಕ್ಷಾಂತರ ರೂಪಾಯಿ ಲಕ್ಷಾಂತರ ಖರ್ಚು ಮಲ್ತು ಒಂದು ಬೋರ್ಡ ಅಂತ ಮಲ್ಪಂದೆ ಮನಿಪಂದೆ ಕುಲ್ಲೋಲ್ದೆ ಅತ್ತೆ ಎಲ್ಲಿಡು ಮಲ್ಪರೆ ಹಾಪುಂಡತ್ತೆ ನಂಗೆ ಎಲ್ಲಿದ ಎಲ್ಲ ಬರ್ಚಿ ಮಾತೆಲ್ಲ ಆಡಂಬರ ಬೋಡ ಅಂಚದ ಅವು ಸಮಸ್ಯೆ ಆಗಿ ಅಂಚ ದೈವಾರಾಧನೆ ಇದೆ ದೈನಲಿಕೆ ನಮ್ಮ ಅರ್ಧರೆ ಉಂಟಾದ ನಮ್ಮ ದೈನಲಿಕೆ ವಿಶೇಷವಾದ ಪುತ್ತದ ಅರಸಕುಮಾರನ ಕಥೆ ಊರುಡು ಬರಗಾಲ ಬಂದಾಗ ಜತ್ತಡೆ ಮೈಂದಡೆ ಬಂದ್ಪುಣಂಚಿನ
ಎರಡು ಜನ ಅರಸುಕುಮಾರ ಅದು ಕರೆ ಈ ಕತೆ ಮಾತ್ರ ಹೆಚ್ಚಿನ ಮಕ್ಕಳಿಗೆ ಗೊತ್ತಿಪ್ಪರ ಸಾಧ್ಯತೆ ಇದೆ ಪನ್ನಗ ಬಲೀಂದ್ರನ ಪಾಡ್ದ ನೋಡು ಬರ್ಪುಡು ಅಂಚೆನೆ ಬೇತೆ ಸಂದರ್ಭಡ್ಲ ಈ ಕತೆ ಬರ್ಪುಡು ಅಂದ್ ಐಟ್ ದೇಯಿಂದಿನ ನೇಮಡ್ಲ ಅವೇ ಕತೆ ಬರ್ಪುಡು ಐಟ್ ಒಂದು ಬೇತೆ ವಿಶೇಷತೆ ಏನವನಗ ಬಾ ಕೇನ್ ಕಂತದು ಜಾಲಿಗೆ ಪಾಡ್ದು ದೈವ ನಲಿತದು ಒಂದು ಪೊಡಿ ಮಾಡ್ತದು ಐತ ಬಾರನ್ನು ಲತ್ತದು ಅಕಲಿಗೆ ಪಿರ ತಲಾವು ಕೊರ್ಪುನಂಚಿನ ಕ್ರಮ ಮೂಲು ಈ ಕತೆ ಹೊಲ್ತು ಪ್ರಾರಂಭ ಆನದಿಂದ ಬಂದು ಒಂಜಿ ಪಾಡ್ದನದ ಅವರು ನಮ್ಮ ಪನೊಂದು ಪೋಣಲ್ಲ ಜತ್ತಡೆ ಮೈಂದೆಡೆ ಬಂದ್ಪುಣಂಚಿನ ಎರಡು ಜನ ಅರಸುಕುಮಾರ ಪುತ್ತದ ಅರಸುಲು ಪಂಡು ಪಂಪಿರ ಆ ಅರಸುಕುಮಾರುಡು ನಕಲು ಒಂಜಿ ಕಾಲುಡು ಬರಗಾಲ ಬರ್ತದೆ ಉನರ ನುಪ್ಪುಂಚಿಂದಿನ ಕಾಲುಡು ದಾದ ಮಲ್ಪುಣ ಮುಗುಲು ಕಂಗಾಲ ದಿಪ್ಪುನಗ ದಾದ ಮಲ್ಪುನು ಒಲ್ತು ಕನಪಿನ ಒನ್ನಗ ಒಲ್ಲೈಜಿ ಅಪಗ ಪಕ್ಕ ಬುಲೆವನಂಚಿನ ಒಂಜಿ ಬಿದೆ ನಂಗೆ ಬೋಡು ಅವಳ ಕೆಲವರು ಒಂಜಿ ದಿನ ಟೈಪ್ ಒಂದು ಆಲೋಚನೆ ಐಕೆ ಏನ ಪಂಡರಿಗೆ ಮಿತ್ತು ಪೂವನ್ನೆಲ್ನ ಪಟ್ಟುಡು ಒಂಜಿ ಬಿದೆ ಉಂಡು ಕಾಣ ಬಿತ್ತನ್ನ ಮಕ್ಕಳು ಅಪ್ಪ ಅಣ್ಣ ನಮ್ಮ ಪೋಯಿ ಮಕ್ಕಳು ದೈವಗ ಕೈ ಮುಗಿದು ಬಿತ್ತು ಗಟ್ಟಗೆ ಪೋಪೇರು ಪೋದು ಅವಳು 36,000 ಆಳು ಇತ್ತಿನಂಚಿನ ಪಟ್ಟ ತುಳುನಾಡು ಪಟ್ಟೊಲೆಗೆ ಒಂಜೊಂಜಿ ಅಕಲ್ನ ಸೈನಿಕರನ್ನ ಸಂಖ್ಯೆ ನಮ್ಮಂತೆ ದೇಯಿನಲಿಕೆದ ಚಿತ್ರೋಲೇನ ಪಾಡಿನ ಚಿತ್ರನ ಪ್ರಯತ್ನ ಮಲ್ಪುಗ ಒಂದೆತ್ತ ಸಂಖ್ಯೆದ ಮಿತ್ತು ಸೈನಿಕರನ್ನ ಸಂಖ್ಯೆದ ಮಿತ್ತು ಆ ಪಟ್ಟ ಪುದಾನ 1000 ಆಳು ಕಡಪುಡ್ನಂದ ಸಾರಾಳ ಪಟ್ಟ 500 ಆಳಿತ್ತಿನ ಮುಂದಾಳ ಪಟ್ಟ 500 ಇತ್ತಿನ ಐಂದಾಳ ಪಟ್ಟ 1000 ಇತ್ತಿನ ಸಾರಾಳ ಪಟ್ಟ 3000 ಜನ ಇತ್ತಿನ ಮೂಸರಾಳ ಪಟ್ಟ 5,000 ಇತ್ತಿನ ಐಸ್ರಾಳ ಪಟ್ಟ ಅಂತ ಬಂದು ಆ ಪಟ್ಟಲಿಗೆ ಪುದರಿತ್ತು ಅಂಚ ಒಂದು 36,000 ಸೈನಿಕರಿತ್ತಿನ ವಿಶೇಷವಾದಿತ್ತಿನ ಹೂವನ್ಯಾಲ್ನ ಆ ಪಟ್ಟಡು ಮೊಗಲು ಪೋದು ಕೇಣುವೆರು ಎಂಕಲೆಗೆ ಬರಗಾಲ ಬೈದನು ಎಂಕಲೆಗೆ ಬಿದೆ ಬೋಡು ಬಿತ್ತು ಬೋಡು ಒಂದು ಕೆನ್ನಾಗ ಅರೊಂಜಾತು ಬಿತ್ತದ ಪುದಾರ್ ಪಂಪೇರು ಅಪಗಾಕುಲು ಪಂಪೇರು ಮೊಗಲು ಎಂಕಲ್ಲ ಇಂಚಿನ ಮಾತ ಬಿದೆಕ್ಕುಲು ಉಲ್ಲ ಐಕೆ ಮೂಜಿ ತಿಂಗಳು ಆಜಿ ತಿಂಗಳು ಮಾತ ಕಾಪುಡ ಕಾಪು ಲೆಕ್ಕ ಇಜ್ಜಿ ನುಪ್ಪುದಂಚಿನ ಕಾಲ ಬತ್ತಲು ನಿಕಲ್ನ ಅವನು ಒಂಜಿ ಬಿದೆ ಉಂಡಿಗೆ ಕಾಣ ಬಿತ್ತಂಡ ಬೈಯಾಡು ಕೊಯ್ಯೋಲಿಗೆ ಅದಾಗ ಮೊಗಲ್ ಪನ್ಪೇರು ಇಜ್ಜೆ ಆಚೆ ಪೊರ್ತು ಕಾಪು ಲೆಕ್ಕ ಇಜ್ಜಿ ಕೆಳಗೆ ಐಕೆ ಪನ್ಪೇರು ಇನ್ನು ಅವನು ಒಂಜಿ ಬಿದೆ ಉಂಡು ಒಂದು ಪನ್ಪೇರು ಕಾಣ ಬಿತ್ತಂಡ ಬೈಯಾಡು ಬುಲೆ ಹಾಕೊಂಡು ಕೊಯ್ಯರು ಹಾಕೊಂಡು ಅದ್ರ ಕಡೆಗೆ ಪನ್ಪೇರು ಉಂಡು ಬಿದೆ ನಾನು ಕೊರ್ಪು ಲೆಕ್ಕ ಇಜ್ಜಿ ಅವು ಎನ್ನ ಕೈಟ್ ಇದ್ದಿ ದೈವದ ಕೈಟ್ ಉಂಟು ಆ ಬಿದೇನು ಕಂತದ್ದು ಯಾನು ದೈವದ ಮಂಚ ಹೊಡೆದಿಪ್ಪೆ ನಿಗುಲು ಲೆಪ್ಪುಲೆ ಪ್ರಾರ್ಥನೆ ಮಲ್ಪುಲೆ ಬತ್ತನಿಂದ ಪತಂದು ಕೊಲ್ಲೆ ದೈವದ ಮಂಚ ಹೊಡೆದಿಪ್ಪೇರು ಮೊಗಲು ಸುಗಿತದ ಲೆಪ್ಪೇರು ದೈವಡ ಆತ್ ಪೊರ್ತುಗು ಬಿತ್ತ ಮಡಿಮಗಲ್ನ ಕಾರ ಮುಂದೆಲ್ಲ ಬರು ಕಾರ ಮುಂದೆಲ್ಲ ಬತ್ತಿನ ಮೊರಂಪಾಯಿ ಬರ್ಕೊಂಡು ಮೊರಂಪಾಯಿ ಬತ್ತದು ಪುಗ್ಗೇಲಿಗೆ ಬರ್ಕೊಂಡು ಪುಗ್ಗೇಲಿ ಬತ್ತದು ಮಂಡೆಡು ತರಕ್ದು ಒಂದು ತರಕ್ದು ದೇವನಾಗ ಪೂವನ್ಯಾಲ್ ಪನ್ಪೇರು ಬಿತ್ತು ದೇವರ ದೈವದ ಎಟ್ಟನಿಗಳಿಗೆ ತಿಕ್ಕಂಡು ನನಗೆ ಪಿರತು ವರ ಬಲ್ಲಿ ಅವೇನು ಪತ್ತೊಂದು ಇಲ್ಲಡಿಗೆ ಪೋಡು పోయరుందండ నిగులు పిరతు ఎరుందండ ఎన్న సారమాని సత్యాలు నిగల్న బెరిబతం ಬರ್ಪಡು ಮೊಗಲು ಕಡೆಯಕ್ಕೆ ತುಂಬೊಂದು ಪೋಯರು ಕಡೆಗೆ ಕೊಂಜಿ ಕಡೆ ಪಿರತು ಪಿರತುನಾಗ ಈ ಸಾರಮಾನಿ ಸತ್ತಲು ಕೆಟ್ಟ ಜತ್ತು ಬತ್ತ ನೂತೆಡುಮ ಗಂಡ ಗಣತ್ತ ಒಟ್ಟಿಗೂ ಜತ್ತೊಂದು ಬತ್ತ ಬಂದು ಬರ್ಪುನ
ಒಂಜಿ ಕತೆ ಉಂಟು. ಅಂಚ ಈ ಅವೇನು ಬಿತ್ತುನಲ ಕ್ರಮ ಅನ್ಪೇರು ಸುರುತ ಒಂಜಿ ಸರಿತ ಪಿಜಿನಿಗೆ ಬಿತ್ತುವೇರು, ಇದು ಪಕ್ಕಿ ಪರಣೆಗೆ ಬಿತ್ತುವೇರು, ಮೂಜಿನ ಪುಂಡಿನ ಮುಗೇರಿಗೆ ಮುಗೇರು ಮುಗೇರ್ಲಗೆ ಬಿತ್ತುವೇರು. ಪನ್ನ ಮನುಷ್ಯ ತಾನು ತಿನ್ನೊಂಡ ದುಂಬು ಅವೊಂಜಿ ಕಲ್ಪನೆ ತುಲೆ ಅವೇನು ಪ್ರಾಣಿ ಪಕ್ಷಿಗಳಿಗೆ ಸುರುಟ್ಟು ಕೊರಡು ಅನ್ಪುಣ ಒಂಜಿ ದುಂಬುದ ಕಾಲ ಒಂಜಿ ಮನಸ್ಸು ನೀರಿಡಿತಿನ ಮೀನುಗ್ಲ ಪಾಡ್ನ ಕ್ರಮ ಅಂತ ಅಂಚ ಮಲ್ತದ ಕಡೆಗೆ ಬಿತ್ತುವೇರು. ಬಿತ್ತದ ಅವು ಬಿತ್ತದ ಒಂತೆ ಪೊರ್ತಾನೆ ಕೊಡಿಪು ಬರ್ಪುಣು, ಮಧ್ಯಾಹ್ನ ಕೊರಲ್ ಬರ್ಪುಣು, ಬೈಯಡನಾಗ ಪರ್ದುಂಡು ಪರ್ದು ಅವೇನು ತುಂಬೊಂದು ಬರ್ತದೆ ಜಾಲಡ್ ಪಾಡ್ದು ಬಾರನ ಅರಿ ಮಲ್ತದ ಊರಿಗೂ ಪಟ್ಟುವೇರು ಮಣ್ಪುಣಂಚಿನ ಆ ಸಾರಮಾನಿ ದೈವದ ಒಟ್ಟಿಗೂ ಈ ಅಧಿಕಾರ ಬಿದೆ ಎಂದು ಮನ್ಪೇರು, ಇನ್ನಿಕ್ಲ ಸತ್ಯದ ಬಿದೆ ಎಂದು ಮನ್ಪೇರು. ಅಂಡ್ ಐಕು ಇತ್ತೆ ಅಧಿಕಾರ ಮನ್ಪುಣವು ಬಿದೆ ಉಂಡು, ಬುಲೆ ಉಡುಂದಾಂಡ ಮೂಜಿ ತಿಂಗಳು ಬೋರ್ಡ್ ಹಾಪುಂಡು ಅಂಡ್ ಅವು ಸುಗ್ಗಿಗೆ ಮಾತ್ರ ಹಾಪುಂಡು. ಆಯ್ತು ವಿಶೇಷ ಏನಮನ್ನಾಗ ಸುಗ್ಗಿ ಬಿಡುದು ನಮ್ಮ ಏಪ ಬಿತಿಯಲ್ಲ ಅವು ಬೊಕ್ಕೊಂಜಿ ಸುಗ್ಗಿಗೆ ಹಾಪಿಂದು ಆಯ್ತಾ ನಡುಟ ಅವು ಕೂಡ ಕೆಯ್ಯಾದು ಪಾಯಾದು ಕೊರಲ್ ಬರ್ಪಿಜಾಯ್ತು ಇದು ಒಂತೆ ದುಂಬಿಯ ಮಾಡ್ತದ ಬಿತಿಯಾರಂದ ಅಂಡಲ್ಲ ಅವು ಬರ್ಪಣೆ ಬೊಕ್ಕೊಂಜಿ ಸುಗ್ಗಿದ ಆಕೆರಿಗೆ ಕೊರತಿನ ಕೋಲಡ್ಲ ಇಂಚಿತ್ರ ಬರ ಸಾಂಕೇತಿಕವಾದ ಮಲ್ಪಡತ್ತೆ ಜಾಲ ಆಡ್ಪನ ಬರ ಕೊರತಿನ ಜಾಲ ಬೇಕಾರ್ದು ಕೋಲೋಡು ಜಾಲ ಬೈಕ್ ಆಡ್ತಿ ಸಿರಿನ ದಾರು ಸಿರಿನ ಒಟ್ಟು ಇಂಚಿನ ದಾರು ಸಿರಿ ಕುಮಾರನ ಮಾಯಕ ಮಲ್ಪನಾಗ ಕುಮಾರಿ ಮೂಲ ಸಿರಿ ರೆಡ್ಡೆ ಮದ್ಮೆ ಯಾರೆಂದು ಮಕ್ಕಳನ್ನ ಒಟ್ಟಿಗೆ ಪೋಪ ಕರೆಯ ದೇಶಕ್ಕೆ ಬಲಿಯ ಕಾಮರ ಏನಗಲ್ಲ ಒಟ್ಟಿಗೆ ಪೋರೆ ಪಿದಾಡ್ನಾಗ ಕುಮಾರಿ ಬರ್ಪುಜಿ ಉಂಟು ದೇವನ್ನ ಒರಿಯಾಗ ಬಿಟ್ಟದು ಒರಿಯ ನಮ್ಮಿಂದ ಅವ್ರ ಮದ್ಮೆ ಅಪ್ಪ ಒಂದು ಮಲ್ಪ ಏನನ್ನ ಮಾಯಕ ಮಲ್ಪಲ ಅಂಚ ಹಾಲು ఆయన నెత్తి ఒత్తుదు ಮಾಯ ಮಲ್ಪಡು ಬೊಲ್ಲೆ ಬೊಗರಿದ ಮರ ತೈಟೆ ಅಂದ ಉಂದೆತ್ತ ಬೊಗರಿದ ಬೊಲ್ಲೆ ಬೊಗರಿದ ಮರ ತಾಡಿಟ್ಟು ಕಂಚಿದ ಕೋರಿ ಅದು ಕಿಲಪುಲ ಅಂದು ಪಂದು ಪನ್ಪದು ಅಂಚ ఆయన ಮಾಯಕ ಮಲ್ತಿನ ಕೂಡ್ಲೆಗೆ ದಾರು ಪನ್ಪೊಡು ಬಾಲೆ ಇಜ್ಜಂದ ನಾನು ಬಾಲೆ 19 ದಿನಾಲು ಬಾಲೆ ಇಜ್ಜಂದ ಅಂಡ ಇತ್ತೆ ನೆಟ್ಟು ತೋಜಾವರು ಒಂದು ವಿಶೇಷವಾದ ಒಂದೇನು ಅನುಕರಣೆ ಮಲ್ಪನಂಚಿನ ವಿಡಂಬನಾತ್ಮಕ ಆದಿತ್ಯನ ಸನ್ನಿವೇಶಗಳು ನಿಜ ದರ್ಶನ ಇರ್ತವು ಇಟ್ಟು ಪುಣ್ಯ ಮತ್ತು ಸಿರಿಕ್ಲ ಕುಮಾರೆ ಮತ್ತು ತೋಜಾವರು ಇಂಚಿತ್ತಿನ ವಿಡಂಬನೆಲು ಬೇತಲಗಂದೇಟು ಜಾಲಾಟ ನಡಪಡು ಐದು ಪಕ್ಕ ಪಿಲಿಕೋಲದ ದುಂಬುನೇನಿ ಈ ರೀತಿದ ನಡಪುಂಡು ಅವಳು ಪೊಲೀಸ್ ಪಟ್ಲೇರು ಅದು ಕೆಲವು ದೈವದಂದೇಟ್ಲ ಕಟ್ಟಲೆ ನಡಪನ ಕಿಶೋರ್ ಋತುದು ಪರ್ಲ ಯಾವ ಪಾತ್ರೆ ಮಾತ್ರ ಒಟ್ಟಾರೆ ಕೆಲವು ಪಾತ್ರೆ ಅಂಚೆ ದಾರು ಮಾಯಕ ಮಾಡ್ಬೇಡ ದಾರು ಪನ್ಪೊರ್ಲಿ ಏನೆಲ್ಲ ಮಾಯಕ ಮಲ್ಪಲಿ ಬಾಲೆನ ಮಾಯಕ ಮಲ್ತಾರೆ ಯಾನು ಬಾಲೆ ಬರ್ತಾರೆ ಬಾಲೆ ಜಂದ ಎಂದೇ ಬರ್ಕೊಂಡು ಹಾಲಿಗೆ ಹಾಲು ಸಿರಿ ಹಾಲಿನ ಮಾಯಕ ಮಲ್ತದ್ದು ನನಮಿತ್ತಿಗೆ ಮಲ್ಲ ಆಸ್ತಿ ಪಾಸ್ತಿ ಬೆನ್ನಿ ಇತ್ತಿನಂಚನ ಇಲ್ಲದ ಜಾಲಡು ಜಾಲ ಕೊಂಡದು ಜಾಲ ಬೈಕ್ ಆಡ್ತೆ ಅದು ಸತ್ಯ ನಿಜ ಬೆನ್ನಲ್ಲ ಬಂದ ಐತ ನೇಮುಡು ಮೈಸೂರು ತಡಪೆ ಬಂದ ಜಾಲ ಕಾಪುನಂಚಿನ ಬೇಲೆನ ಅಲ್ಲಿ ಜಾಲ ಬೈಕ್ ಆಡ್ತಿ ಮಾಡ್ಕೊಂಡು ಅಂಚೆ ತಡಪೆ ಬತ್ತದ ಅಡಿಪುನಂಚಿನ ಬಬ್ಬುನ ಅವ್ರಲ್ಲ ಒಂಜಿ ದೈವ ಉಂಡು ಅಜ್ಜಿ ಬೇರಂತಾನ ಅವ್ರಲ್ಲ ನೇಮ ಅಂಚೆ ನಡಪ ಐತ್ ನೇಮ ನಡಪಲೆ ಅಜ್ಜಿ ಬೇರಂತಲ್ಲ ಅಂದ್ ದರ್ಶನ ಕಟ್ಟಲೆ ನಡಪು ಅವೇ ತಡಪೆ ಪೊಂಜ ಕಮ್ಮಿ ಪಾಡ್ದು ತಡಪೆ ಬತ್ತೊಂದು ಕುದೊಂದು ಜಾಲ ಮತ್ತೊಂದು ಹಾಸ್ಯ ಮತ್ತು ಮಲ್ಪ ರೈಟ್ ಕೆಲವು ಬರ್ಕೊಂಡು ಅಂತ ಅವು ತಮಾಷೆಗೆ ಬೋಡೋದು ಮಲ್ತು ಪರ್ಲೆ ಮರ್ಲು ಜುಮಾಜಿ ಕೋಲೋಟ್ಲು ಒಂದು ಹಾಸ್ಯ ಐಟ್
ಬೇತೆ ಬೇತೆ ಒಂದುಂಡು ಅಜ್ಜಿ ಬೆರಂತವ್ರು ಪನ್ಪುಣ ಕೆಲವರು ಪನ್ಪುಣ ಬಬ್ಬುನ ಅಜ್ಜಿ ಇಂದು ಎಲ್ಲೇ ಬಾರಿ ಕುಂದುರು ಅಕುಲ ಅಪ್ಪಮ್ಮೆ ಬೀರ ಬಾಕುಡೆ ಮಾಲ್ತಿನ ಕೆಲವರು ಪನ್ಪೇರು ಹತ್ತವು ಅವು ಅಜ್ಜಿ ಬೆರಂತವ್ರು ಪನ್ಪುಣ ಒಂಜಿ ಬೇತೆನ ಒಂಜಿ ಪೊಣ್ಣು ದೈವ ಐಕ್ಲ ಬಬ್ಬುನೆಕ್ಲ ಸಂಬಂಧ ಇಜ್ಜಿ ಪನ್ಪುಣ ಒಂಜಿ ಒಟ್ಟುಗು ಅವಲ ಒಂಜಿ ಪ್ರಾಯದ ಒಂಜಿ ಪೊಂಡು ಭೂತ ಕೆಲವು ಇಂಚಿ ಪ್ರಾಯ ನಡಪುಜಿ ಖಾಲಿ ಬಲಸುನ ಮಾತ್ರ ಕಮಂಡ ಇತ್ತೆ ದೇಯಿ ನಲ್ಕೆಡು ಒಂಜಿ ಗುಂಡಂಗರೆ ಪನ್ಪುಣ ಒಂಜಿ ದೈವ ಆಯೆ ಕೈಕಂಜಿ ಮೆಪ್ಪುನ ಅಂಗರೆ ಆಯೆ ಕೈಕಂಜಿ ಮೇಪರ ಪೋಯಿನ ವಲ ಆಯೆ ಒಂಜಿ ಬೆರ್ಮರಾಕ್ಷಸದೆ ಪತಂದು ಬೆರ್ಮರಾಕ್ಷಸದೆ ಪತಂದು ದಾನೆ ಅಪ್ಪುಂಡು ಬಂದಾಗ ದಿನಕ್ಕೊಂಜಿ ಕೈಕಂಜಿನ ದಿನ ತಿನ್ಪೆ ದನಿಕುಲೆನ್ನು ದಿನ ಕೈಕಂಜಿನ ಲೆಕ್ಕ ಕಮ್ಮಿ ಅವನು ದಾದ ಒಂಜಿ ಕಡೆ ಹೋದು ದೆಂಗದು ಕುಲ್ಲುದು ತೂನಾಗ ಬೇ ಒಂಜಿ ಪೆತ್ತನ್ನು ಬೆಚ್ಚ ತಿನ್ನೋದು ಹಾಗೆ ಬೆರ್ಮಸ ರಾಕ್ಷಸ ಪತ್ತೊನ್ನು ಪಂದು ಗೊತ್ತಾದು ಪ್ರಾಶಃ ఆయన ధరతి ಕೆರ್ಪೆರ ಅಂಚಿನ ಗೊತ್ತಿಜ್ಜ ಆಯ್ ಒಂಜಿ ಮಲ್ಲ ದೈವ ಅದು ಬುಲೆದು ಬರ್ಪೆ ಐಕ್ ಒಂಜಿ ಗುಂಡ ಕಟ್ಟದು ಗುಡ್ಡೆದ ಅಲ್ಪ ಒಂಜಿ ನಂಬೇರ ಗುಂಡಂಗರೆ ಕೆಲವು ಸರಿ ಒಂಜಿ ಸಂಶಯ ಬಂದಾಗ ಈ ಗುಂಡಂಗರೆ ಪನ್ಪುಣ ಒಂಜಿ ಬ್ರಹ್ಮರಾಕ್ಷಸನ ಸ್ವರೂಪ ಆಣಂದಾಂಡ ಇನ್ನ ಭೂತಾಳ ಪಾಂಡ್ಯನ ಕುಂಡೋದರ ಒಮ್ಮೆನೇನ ಪನ್ಪಿನ ಒಂಜಿ ನಂಗೆ ಸಂಶಯ ಪುದರ್ದ ಒಂದು ತೂಣಂದಾಂಡ ಅಂಡ ಕುಂಡೋದರ ಪನ್ಪುಣ ಭಾರಿ ಮಲ್ಲ ರೀತಿ ಬುಲೆ ಒಂದು ಬೈತಂಡ ಅಂಡ ಆ ದೈವಲಕ್ಕೇನು ನರಬಲಿನೇಕೇನು ಬಲಿನೇಕೇನು ಖಂಡಿತ ಇನ್ನು ಕೆಲವರ ಪ್ರಕಾರ ಕೊಂಡೋದರೆಲ್ಲ ಒಂಜಿ ಪಂಜುರ್ಲಿನ ಸ್ವರೂಪದ ವಾದಲ್ಲ ಕೆಲವ್ರನ್ನ ಉಂಟು ಹೇಳಿದೆ ಅದು ಪರ್ಲ ಯಾವ ಅತ್ತಂದ್ರೆ ಕೆಲವ್ರನ್ನ ಜುಮಾದಿಂದ ಮನ್ನೆಲ್ಲ ಉಂಟು ಜುಮಾದಿನ ಬಗ್ಗೆ ನಾವು ಸುಮಾರು ಸರಿ ಬಂತ ನಮ್ಮ ಲೆಕ್ಕಾಚಾರಡು ಜುಮಾದಿ ಬಂಡ ಏನು ಎಕಡೆ ಸಾರಾಳ ಜುಮಾದಿ ಎಂದು ಬಂಡ ಆ ಸಾರಾಳ ಜುಮಾದಿ ಪನ್ಪುಣ ಶಬ್ದದ ಅರ್ಥ ಒಂಜಿ ಯಾರು ಆ ಸೈನ್ಯದ 1000 ಆಳದ ಸೇನಾಧಿಪತಿ ಆಯ ದಂಡದ ಕಾಲಟ್ಟು ಜೀವ ಬಿಡ್ದು ಜುಮಾದಿ ಆಯ ಅವು ಸ್ಪಷ್ಟ ಉಂಡು ಅಂಡ ಇನಿ ಏಪ ವೈದಿಕದ ಪ್ರಭಾವ ಬರ್ತದೆ ಧೂಮಾವತಿ ಆಂಡ ಆನೆಗೆ పోతుంది ಜುಮಾದಿ ವದ್ದು ಧೂಮಾವತಿ ಆನೆಗೆ పోతుంది ದೇಗವಣ್ಣ 2-3 ಎವಿಡೆನ್ಸಸ್ ಎರ್ಮಾಳ ಬೂಡೂರು ಜುಮಾದಿ ತಗೊಂಡಂಡ ಅವರು ಮನುಷ್ಯ ಗಾತ್ರದ ಮರತ್ತವರು ಒಂದು ಒಂಜಿ ಸೈನಿಕನ ಕೈತು ಕಟ್ತಾರ ಬತ್ತೊಂದಿತ್ತನ ಸೈನಿಕನ ರೀತಿಡ್ ತೋಜು ಅಪಗಂಡ ಸೈನಿಕ ಅಂದು ಇಂಚಿದ್ದು ಸಾರಾಳ ಜುಮಾದಿ ಪನ್ಪುಣವು 1000 ಆಳದ ಸೇನಾಧಿಪತಿ ಅಂದು ಒಂದು ಪೂರ ತೋಣಂದಾಂಡ ವರ್ಣನೆ ತೂಪುಂಡ ಸೊಂಟೋಡ್ದು ಮಿತ್ತು ಪೊಣ್ಣ ರೂಪ ಸೊಂಟೋಡ್ದು ತಾಣ ರೂಪ ಇಂಚಿತ್ತಿನ ಬರ ಆಂಡ್ ಐಕಿತ್ತೆ ಮಿರಕಟ್ಟ ಮತ್ತು ಮಲ್ತದ್ದು ಬಲ್ಲಿದ ಒಂದು ಪುರ ಮಲ್ದೇರು ಎದೆಕಟ್ಟ ಅಂದಿತ್ತು ಸೈನಿಕರಿಗೆ ಒಂದು ಎದೆಕಟ್ಟ ಅಂದಿತ್ತು ರಕ್ಷಣೆಗೆ ಬೋಡ ಅವು ಯುದ್ಧಕ್ಕೆ ಪೋನಾಗ ಎದುರ್ದ ಕಡುಪುನಾಗ ಮನ ತಿಗಲಿಗೆ ತಾಗರೆ ಬಲ್ಲಿ ಪನ್ಪಿನಕ್ಕೋಸ್ಕರ ಎದೆಕಟ್ಟ ಈ ತೆನ್ಕಾಯ್ದ ದೈವಲಿಗೆ ಮಾತೆಕ್ಕಲ ಎದೆಕಟ್ಟ ಉಂಟು ಅವು ಜುಮಾದೇ ಆವಡೊಂದಿಚ್ಚಿ ಅವೇನು ಹೊಣ್ಣು ದೈವ ನಮ್ಮ ಪನಿಯರಾಗ ಆಪಚ್ಚಿ ಅಂಚ ಆ ಈ ವೈದಿಕದ ಪ್ರಭಾವಗಳು ಕೆಲವು ತಾದಿ ತತ್ತದ ಈ ಗುತ್ತಿನಾರ್ನಗಳು ಮಧು ಬಣ್ಣಗಲ್ಲ ಅಂಚೆನೆ ಪಂಡು ಧೂಮ್ರಾಕ್ಷನ ಕೆರೆದು ದುಮ್ಮಾವತಿ ದುಮ್ಮದ ಕೊಂಡೋಡು ದೇವಣ್ಣಾರಿಗೆ ಧೂಮ್ರಾಕ್ಷ ದಮನಿ ಭಕ್ತಿ ಕಮ್ಮಿ ಆಪಣದು ಬಂತು ಓ ದೈವ ಐತೆ ಮನುಷ್ಯನೇ ಜುಮಾದೆ ಪಂಡ ಒಳ್ಳೆ ಜನಕ್ಲೆ ಭಕ್ತಿ ಆಯ ಮನುಷ್ಯತೆ ಇಡೀ ದೈವಾರಾಧನೆ ತೋಣಂದಾಂಡ ಒಂಜ ಆತ್ಮಹತ್ಯೆ ಒಂಜ ಕೊಲೆ ಒಮ್ಮೆ ದೈವನಿಗೆ ತೊಂದರೆ ಒವೇನು ವೀರಪುರುಷ ಆರಾಧನೆ ಎಂದು ಬರ್ಪುಣಂಚಿನ
ಆರಾಧನೆ ಕಲ್ಕುಡೆ ಕಲ್ಲೊಟ್ಟಿ ಪರ್ಯಾವು ಜವನಾದಿ ಗಿಡ ಹಾಕಲು ಮಾಯಗು ಸಂದನು ಸೈಪು ಮಾಯಗು ಸಂದು ಮುಂದೆ ಮನುಷ್ಯತ್ವದ ದೈವತ್ತು ಪೋಯಿನ ಪ್ರತಿ ಒಂಜಿಲ ಎಂಚೇನೆ ಖಂಡಿತ ಇರುವ ಲೆಕ್ಕ ಕಲ್ಕುಡೆ ಕಲ್ಲೊಟ್ಟಿ ಕಲ್ಕುಡೆ ಕಲ್ಲೊಟ್ಟಿ ಕಡೆ ಕೋಟಿ ಚೆನ್ನೈ ಅಕಾಲಿಕ ಮರಣ ಕೋರ್ದಬ್ಬು ತನ್ನಿ ಮನೆಗಲ್ಲ ಅಂಜನೆ ಜವನಾದಿ ಗಿಡ ಪುರ ಕೊರಗಜ್ಜೆ ಜವನಾದಿ ಗಿಡ ಒಂದಾಯಿನಿ ಅದು ಪೂರ ಬಹುಶಃ ಅಲೌಕಿಕವಾಯಿನ ಅದಕ್ಕೆ ಸೇರೊನ್ನಕುಲು ಅಂಜಾನ್ ಪಡುನ್ನಾಡು ಅರ್ಥಾತ್ ಪನರ ಮಂದಿನಂಚಿನ ಸತ್ಯ ಉಂಡಾಯ್ತು ಪಿರಾಡು ಅವು ಕೊಲೆ ಪರೆಯವು ಅಥವಾ ದಂಡ ಕಾದನಗ ಯುದ್ಧೋಡು ಸೈದಿನಿಂದ ಪರಲಯ ಹೆಚ್ಚಿನ ನಮ್ಮತ್ತು ಉಂಡು ಆತ್ಮಹತ್ಯೆ ಪರಲಯ ಸತ್ಯ ಹೊಡಿತದ್ದು ಮಲ್ತಾನ ಕೊಲೆ ಐತೆ ಕೊರಗಜ್ಜನ ಕಡೆ ಕಥೆನು ಒಂಜಿ ವರ್ಗ ಇಂಚಿನವನ್ ನೋಡನ್ನ ಕೊಲೆ ಆತನು ಕೊರಗಜ್ಜನ ಕೊಲೆ ಆತಂದು ಆ ಕೈಪುರದ ಮರ ಹಿಡ್ದು ಆ ಗುಂಡದ ಮೇಲಿಗೆ ಮಾಡಿ ಕಾರದೀನೇ ತಿರ್ತು ಬಿಡ್ದು ಜೀವ ಬಿಡ್ಪೆ ಮಾಯ ಕಾಯ ಬಿಡ್ದು ಮಾಯಗೆ ಸೇರುವೆ ಅಂತ ಪಣ್ಪೇರು ಸಾಮಾನ್ಯವಾದ ನಮ್ಮ ಆಲೋಚನೆ ಮಲ್ಪುನಲ್ಲ ಕಾಯ ಬಿಡ್ದು ಮಾಯ ಸೇರುವೆನ ಅಥವಾ ತಿರ್ತು ಬೂಯಿನ ಏನು ಒಂದೆಟ್ಟು ಏನು ಏರಲ್ಲ ಕೊಲೆ ಮಲ್ತಾರ ಆ ಅತೃಪ್ತ ಆತ್ಮನೇ ದೈವಾದ ಪಿದಾಯಿ ಬತ್ತಡ ಇಂಚಿನ ಚಿಂತನೆ ನಮ್ಮ ಮಲ್ಪನ ಇದಕ್ಕೆ ಕಲ್ಲುಟ್ಟೆ ಕಲ್ಕೊಡೆ ಕಡೆಗೆ ಆ ಶೋಷಣದ ವಿರುದ್ಧ ಆದ ಕಡೆಗೆ ಜೀವದೆತ್ತೊಂದು ಅಕುಲ್ ಮಹಾಶಕ್ತಿ ಆದ ಅತೃಪ್ತ ಆತ್ಮಲಾದ ಪಿದಾಯಿ ಬರ್ಬೇಕು ವೇಣು ರಘುವಲ ಕೋಟಿ ಚೆನ್ನ ಎಲ್ಲ ಕೋಟಿ ತೀರ್ಪ ಒಂದು ಜೀವ ಬಿಡ್ದು ಕಾಯ ಬಿಡ್ದು ಮಾಯಿಗೆ ಸೇರಿನ ಬೆರಿಕೆ ಚೆನ್ನೈ ತನ್ನ ಮಂಡ್ಯ ತರ್ತಂದು ಅಂತ ಅದು ಅಗುಳಿ ಮಂಜನ್ ಲಂಜ ಲಾಡೆದ ಕಲೆಕ್ಟ್ ಪಗರಿದಾಗದಿಂದ ನಿಮ್ದು ಬರ್ಬೋದು ದೇವಪುಂಜೆಲ್ಲ ಅಂಚನೆ ದೇವಪುಂಜ ನಮ್ಮ ಉವೇ ದೈವನ ತೆತ್ತೊನ್ಗ ಐತ ಪಿರೋದ ನಮ್ಮ ಆ ಶಕ್ತಿ ಇಂಚ ಬತ್ತನಂದಾಗ ಒಂಜಿ ರೀತಿದ ಅತೃಪ್ತ ಆದಿತ್ಯನ ಆತ್ಮರು ನಮ್ಮ ಡೆಮಿ ಗಾಡ್ಸ್ ಬಂದ್ಬೇಡ ಆ ಅತೃಪ್ತ ಆತ್ಮಲೇ ಇನ್ನು ದೈವ ಅದು ಬರ್ತೀನಿ ಜುಮಾದಿರ ಎನ್ನಲೆ ಕೊಡು ದೇವನಾಗ ಬೊಕ್ಕೊಂಜಿಂಚಿನವನ್ನಾಗ ಜುಮಾದಿನ ಪಾತ್ರಿ ಏಪಲ ಆ ಇಲ್ಲದಾಯನೇ ಹೊಡು ಆ ಕುಟುಂಬದ ಆಯನೇ ಹೊಡು ದೈವ ಹೊಸಯ ಆನೆ ಬೊಕ್ಕ ಒಂಜಿ ಪಾತ್ರ ಬಂದ್ಬಿಡು ಗೊತ್ತಿನವರೆ ಎನ್ನ ಸಂಸಾರನ ನಟ್ಟದ ಪಾತ್ರಿಯ ಇತ್ತಕೇಣ ಹೆಜ್ಜೆ ಗೊತ್ತು ಅವು ಎನ್ನ ಸಂಸಾರನ ನಟ್ಟದ ಪಾತ್ರೆ ಅನ್ಕೊಂಡು ನುಡಿ ಕಟ್ಟಿತ್ತು ಅವು ಇನಿ ಪಂಡ್ರಲೆಯೋ ಪಂಡ ಗೊತ್ತಿನಾರು ಪಂಡ್ಪೇರು ನಟ್ಟದ ಪಾತ್ರೆ ಹೆಚ್ಚಿನ ಕಡೆ ಇಟ್ಟು ಪ್ರಶ್ನೆ ಇತ್ಯಾದಿ ಬರೋದಿನಾಗ ಎನ್ನ ಸಂಸಾರನೇ ಮೂಲು ಒಂದಕ್ಕೆ ಮಾನೀಚಿಗೆ ಬರೋಡು ಅಂತ ಪಂಡ ಕೇಂದ್ರ ಎತ್ತೋ ಸನ್ನಿವೇಶಲು ಏನು ತುತ್ತೆ ಸತ್ಯ ಉಂಡು ಅಂಡ ಒಂಜಿ ಕಡೆ ದೈವಾರಾಧನೆ ದರ್ಶನ ದೇವ್ಲು ಪಂಡೆ ಯಾನು ಈ ನಿಗಲ್ನ ಈ ಗ್ರನೇಟದ ಮಿತ್ತು ಯಾನು ದರ್ಶನ ಉಂತುಜಿ ಉಂತಿ ಅಂದಂಡ ಯಾನು ಪಂಡಿ ಪಾತರ ಪಳ್ಳಿ ಪೂಜಿ ಇನ್ನು ಭೂಮಿ ಅಂಕ ಕಾರು ಕೊಲ್ಪಡು ಮಣ್ಣು ಅಂಕ ಕಾರು ಕೊಲ್ಪಡು ಅಪಗಂಡ ಮಾತ್ರ ಯಾನು ಪಂಡಿ ಪಾತರ ಪಳ್ಳಿ ಈ ಜುಮಾದಿ ಕಾಂತಿರ ಜುಮಾದಿಗೆ ಬಂಟ ನಿತ್ಯ ಅವಲ ಅವರ ಕಮ್ಮಿ ಆದ್ರೆ ಮೂಲ ಬಂಟೆ ರೇಟ್ ಮಣ್ಣಲ್ಲ ಲೆಕ್ಕದ ಕೊಡಮಂದಾಯಕ್ಕೆ ಬಂಟ ಸಮುದಾಯದ ಕೊಡ್ತಾರೆ ಅಧಿಕಾರಿನ ಕಥೆ ಇದು ಕೊಡಮಂದ ಎಲ್ಲ ಕುಂಭ ಕಂಟಿನ್ಯೂ ಆತ ಡಾಕ್ಟರ್ ಮಲ್ಲಕ ಪಾಲು ಮಾತೆರ್ನಲ ಉಂಡು ಮಧು ತಕಲ್ನ ಪಾಲುಂಡು ನೇಮ ಕಟ್ಟಿನ ಪಾಲುಂಡು ಭಗವದ್ಗೀತೆದ ಸಂಸ್ಕೃತ ಬುತ್ತಿನಾರನಕುಲು ಮಧು ತಕುಲುಂದತ್ತೆ ನೇಮ ಕಟ್ಟಿನಕುಲು ಅವಿನೇ ಅನುಸರಿಸುವೆ ಕತೆ ಅಂಜನೆ ಆತ ಇದು ಎತೇಮಲ್ಲ ನೇಮ ಕಟ್ಟುನ ಎತೇಮಲ್ಲ ಅನುಭವದ ಎಲ್ಲ ಕಡೆ ಕನಕ ಅವೇ ಬನ್ಪಿನಿ ಯಾನ್ ಸೊಂಟೊಡ್ದು ತಾನವತಾರ ಸೊಂಟೊಡ್ದು ಪೊನ್ನವತಾರ 4:42 ಮಾಯದನ್ನು ಧಾರಣ ಮಲ್ತದೆ ಶಕ್ತಿ ಬನ್ನು ಅವಿನೇ ಬನ್ಪಿನಿ ಕಡೆ ಕನಕ ಆಳುದ್ದದರಗೆ ಮೇರೆ ಮಾಲ್ ಉನೇ ಕತೆಟ್ ಪೋನುಂಡಿತ್ತೆ ಅವಿನಿತ್ತೆ ಬದಲ್ ಮಲ್ತದೆ ಆಯ್ ಮನುಷ್ಯತ್ವರ್ದು ದೈವತ್ವಗು ಪೋಯ್ ಎಂದು ಬಂಡ ಆಯ್ ಮದುತೆ ಮರಲು ಶುರುವಾತ ಬನ್ಪಿನಿ ಮುಟ್ಟುಗಳು ಮುಟ್ಟು ಬಹುಶಃ ಜಾರಂದೇನೊಂದು ತುಂಡಲ್ಲ ಇಟ್ಟೈತೆ ವೀರಭದ್ರನೊಂದಲ ಪರ ಸೇರೋನು ನಿಜವಾದ ಜಾರಂದೇನ ಕತೆಟ್ಲ ವೀರೇ ಪನ್ಪಿನ ಪುರಾಪ ಬತ್ತನ ಮಿತ್ತ ಮೇಲ್ ಮಂಟಲೋಡು ಜಾರಂದಾಯೆ ಮೂಲತಃ ಮಣಿಯಂದೆ ಬೊಕ್ಕೊಂಜಿ ವಿಶೇಷ ಏನವನ್ನಾಗ ಹೆಚ್ಚಿನ ರಾಜನ ದೈವಲು ಎರಳನ ಒಟ್ಟಿಗೆ ಬೈದು
ಅಂದ್ ಜಾರನ ಕತೆ ಎಲ್ಲ ಅಂಜನೆ ಬರ್ಬಿಡೋದು ಗಿಡ್ದೆರ್ಲನ ಒಟ್ಟಿಗೆ ಬೈದಿನಂಚಿನ ಬೊಕ್ಕ ಮಾಯಕ ಅದು ಒಂದು ಪುರ ಇನಿಕಲ ಮನೆ ಮಂಚವಡು ತೂನನ್ನ ಅಣ್ಣ ಗಿಡ್ದೆರ್ಲಿಲ್ಲ ಒಂಜ ಗಿಡ್ದೆರ್ಲೇನು ಇತ್ತೆ ಕೆಲವು ಸಾರಿ ಗಿಡ್ದೆರ್ಲು ಒಂದೆಟ್ಟು ಕಿದೆಟ್ಟು ಸೈಪುನಂಚಿನ ಸಂದರ್ಭಡು ಅಥವಾ ಸಿಹಿ ಸಂಗಡ ಬಂದಾಗ ಪರಕೆ ಬಂದು ಪರಯ ಕೆಲವು ಇರ್ಲಿ ಕಾರ್ ಬರಂದಿನ ಕೊಡ್ತುಡು ಬೊಕ್ಕೊಂಜಿ ಕಡೆ ಇಟ್ಟು ಆ ದೈವನೇ ಎರುತ್ತರು ಪಡು ಒಯ್ದಿನಿ ಇದು ಜಾರಂದಾಯನ ಕತೆ ನನ್ನ ಮಗಳು ಎರುಗಂಡ್ರೆ ಬೋತಿನ ಬಾರೆ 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 ಅವಳು ಮಣಿಯಂದಾಯನೇ ಒಟ್ಟಿಗೆ ಬರ್ಪುನು ಕಡೆಗೆ ಮೂಲು ಜಾರಡು ಕೊಡಂಬಂದ ಎಲ್ಲ ಅಂಜನೆ ಜಾರಡು ಅಂದಾಯನ ಹಿಡಿದು ಬೊಕ್ಕ ಜಾರಂದಾಯ ಇಂದು ಖಾಲಿ ಕಥೆಯನ್ನು ಪಡಲು ನಾವು ಅವೇನು ಏಕೆಲ್ಲ ಒಂಜಿ ಸಮಸ್ಯೆ ಆದಿತ್ತು ಜಾರಂದಾಯನ ಬಂಟೆ ಶ್ರೇಣೀಕೃತ ಅದು ಕೆಲವು ಬರ್ಪುಂಡು ಕೊಡಮಂದಾಯನ ಜಾರಂದಾಯನ ಜುಮಾದಿನ ಪಂಜುರ್ಲಿ ಇಂಚ ಬಂಟನಗಳು ಅವೇ ಲೆಕ್ಕ ಬರ್ಪುಂಡು ಜಾರಂದಾಯನ ಬಂಟೆ ಅವು ಜಾರಂದಾಯನ ವಾಮರ್ಗಿಲ್ಲು ಅಂತೋಡು ಚಂತಿನಾರೇನು ಮಾಡ್ಬೋದು ವಾಮರ್ಗಿಲ್ಲು ಅಂತೋಡು ಬಂಟೆ ಸಾಮಾನ್ಯ ದತ್ತಮರ್ಗಿಲ್ಲು ಅಂತ ಮುಡಿದಿ ಮಾತ್ರ ಒಂದು ಬಲತ್ತು ಬಂಟೆ ಬಲತ್ತು ಬಂಟೆ ಬಲಕೈ ಬಂಟ ನಮ್ಮ ಕನ್ನಡದ ಆಯೆ ತನ್ನ ದನಿನ ತುಂಬ ಸೆಕ್ಯೂರಿಟಿ ದುಂಬೆ ಪೌಡ್ರು ಬಲತ್ತು ಬಂಟೆ ಇತ್ತೆ ಮೊಗಲು ನಲಿಪುನಗಲ ಗೋಲಕಟ್ಟಿನಗಲ ಅವೇನು ಬಲತ್ತು ಉಂಟಾವ ಜರ ದತ್ತಡೆ ಅಂತ ಇಗುಲು ಪಣ್ಣ ಲೆಕ್ಕ ದತ್ತಡೆ ಅಂತ ಅವು ದಾದ ಬದಲಾವಣೆ ಸಾನ್ನಿಧ್ಯ ಕೊರ್ನಾಕಲ ಅಂಚನೆ ಮಲ್ಪೇರು ಜುಮಾದಿ ಸಾನೋಡು ಜುಮಾದಿ ಬಂಟೆ ಮಂಚೋ ಬೆತೆ ಬೆತೆ ಎತ್ತಂಡಲ್ಲ ಜುಮಾದಿನ ದತ್ತ ಮರ್ಗಿಲ್ಡೆ ಸಾನ್ನಿಧ್ಯ ಒಟ್ಟುಗಿತ್ತನಲ್ಲ ಒಂಜೆ ಒಟ್ಟುಗಿತ್ತನಲ್ಲ ಮಂಚ ದತ್ತಿಗೆ ದೀಪೇರು ಒಟ್ಟು ನಮ್ಮ ಹಿರಿಯರ್ನಾಗಳು ಬಂತೀನಿ ಬಲತ್ತು ಬಂಟೆ ಸತ್ಯ ಸತ್ಯ ಬಲಗೈ ಬೆಡ್ಡ ಒಂಜಿಲೆ ಕೂಡ ಸತ್ಯ ಆಯ ಎದುರು ಪೋಪಿದ್ದಿ ತುಂಬ ಧನಿಕಲು ಪೋಪನ ಸೆಕ್ಯೂರಿಟಿ ಗಾರ್ಡ್ನಾಗಳು ಎದುರು ಪೋಪಿದ್ರು ಜುಮಾದಿನ ಇತ್ತಂಡ ಸುರುಕು ಜಪನ್ ಜುಮಾದಿ ಅಲ್ಪಲ್ಲ ಸುರುಟು ಇತ್ತೆ ಅವೇ ದೇವಸ್ಥಾನಡು ಜೀರ್ಣೋದ್ಧಾರ ಅದು ಬ್ರಹ್ಮಕಲಶ ಆನಗ ಪೂಜೆ ಪುರಸ್ಕಾರ ಮಾತ ಆನಗ ಸುರುಟು ಮಲ್ಪಡು ಪರಿವಾರ ದೇವತೆ ಮಾತ ಪೂಜೆ ಐದು ಪಕ್ಕ ಮೂಲ ದೇವರಿಗೆ ಬ್ರಹ್ಮಕಲಶ ಅಥವಾ ಒಂದು ಆಪಿ ಸುರುಟು ಪರಿವಾರ ದೇವತೆಯಲ್ಲಿ ಮಾತ ಪ್ರತಿಷ್ಠಾಪನೆ ಸಮೇತ ಅವು ಸುರುಟ ಐದು ಪಕ್ಕ ಒಂದೇ ಕಾಪು ಮತ್ತೆ ಮುಗಿಬಿನ ಪೊರ್ತು ಬರೋದು ಕಿಶೋರ್ ಈರು ಒಟ್ಟು ದೈವಾರಾಧನ ಅದರ ಬಗ್ಗೆ ಎಟ್ಲ ಪನೊಲಿ ಡಾಕ್ಟರ್ ದೇಯಿನಲ್ಕಿದಂಚಿತ್ತಿನ ಈ ಆಚರಣೆದ ಬಗ್ಗೆ ಬಂತಾರೆ ಇಂಕುಲ್ ದೈವಾರಾಧನದ ಬಗ್ಗೆ ಏನು ಬಂದ್ಬಿಟ್ಟು ದೈವಾರಾಧನೆ ದುಂಬು ನಮ್ಮ ಹಿರಿಯರ್ನ ಕುಲಿನ ಕಟ್ಟುಪಾಡ್ಲೇಡ ಮತ್ತೊಂದು ಬೈದಲ್ಲ ಅವೇ ರೀತಿ ಕಟ್ಟುಪಾಡ್ಲೇಡ ನಡಪರ ಹೊರತು ಇತ್ತೆ ಕಾಲನುವಾದ ನಡಪು ಚಿತ್ತನ ಸರಿಯತ್ತೆ ಬಂದು ಪಂಚತ್ತನ ಎಂಕಲ್ಲ ಪಾತ್ರ ಖಂಡಿತ ಖಂಡಿತ ತಿದ್ದುನೇರು ತಿದ್ದನೇ ಭಂಗ ಇಲ್ಲಿ ಇಲ್ಲಡು ಒಂಜಿ ಜಾಗ್ರತೆ ಪುಟ್ಟುನಂದಂಡ ಆಗ್ಬೋದು ಮುಂದೇನು ತಿದ್ದುನೇರು ಮಲ್ಪವನೇನ ಅಲ್ಪೋನಯನೇ ತಿದ್ದೋಡು ಕಟ್ಟುನಯನ ಸುಮಾರು ಜನದೊಂದು ಪ್ರಶ್ನೆ ಸುಮಾರು ಜನ ಪನ್ನೋಡು ಮಾತೆಲ್ಲ ಒಟ್ಟು ಸೇರ್ದು ಒರಿಯರಿಂದ ಅಂಡಾಪಿ ಮಾತೆ ಏರ್ ಮಾತ ಉಲ್ಲೇರ ಅದೇ ಒಟ್ಟು ಸೇರ್ದು ಐಕೊಂಜಿ ತೀರ್ಮಾನ ಬರುಪಿನ ಅಗತ್ಯ ಉಂಡು ನನ್ನ ವಿಚಾರ ಉಂಡು ಅನ್ಯರ ಭವಿಷ್ಯ ಲಕ್ಷ್ಮೀನಾರಾಯಣ ಅಲ್ವರವರ ಮಲ್ತಿದ್ದಾರ ನೇನು ತಿದ್ದುಪಡಿ ಬದಲಾವಣೆ ಅವರು ಕಲ್ಪನೆ ಇಟ್ಟಿದ್ದಾರೆ ಅವರ ಪ್ರಯತ್ನ ಮಲ್ತಿದ್ದೇವೆ ಏರಿಯಾ ಲಕ್ಷ್ಮೀನಾರಾಯಣ ಅವರು പക്ഷെ ಮಾತೆಲ್ಲ ಒಮ್ಮತ್ತದೊಂದೇ ಬತ್ತಿರಂದಂಡ ಇಂಚಿತ್ತಿನ ಪರಂಪರೆಯನ್ನು ಸಾಧ್ಯ ಆಗುಂದು ಎನ್ನೋಡು ತಿದ್ದುನೊಂದು ಏಪ ಒಂದು ಪ್ರಶ್ನೆ ಕೂಡ ಇಂಗುಲ್ ಎನ್ನ ವೈಯಕ್ತಿಕ ಅನುಭವ ಬಂದಾಗ ದೈವಾರಾಧನೆ ಏರು ಮಲ್ಪುವೆರ
ಆಯೆ ಸುರು ಉಂತೊಡು ನೆಟ್ ಈ ಗಡಿಪತಿನ ಅಕ್ಕಲು ಪರ್ಯಾವ ಅತಿ ಇಲ್ಲದ ಅಕ್ಕಲು ಪರ್ಯಾವ ಅಕ್ಕಲು ಇತ್ತೆ ಈನ ಸಂಬಳ ಕೊರ್ಪೆರ ಅಕ್ಕಲು ಇಲ್ಲದ ಅಕ್ಕಲು ಕೊರ್ಪಿನ ಅಕ್ಕುಲಿಗೆ ಅನುಗುಣವಾದ ಮಲ್ಪಡ ಹೊರತು ನೇಮ ಕಟ್ಟುನ ಯಾವಡು ಮದುತ ಯಾವಡು ಅತ್ತ ದರ್ಶನದ ಯಾವಡು ಆಗ ಖುಷಿವಾಸಿ ಅಕ್ಕಲು ಬಂದು ಎಂಕಲಿಗೆ ಇಂಚಿನೇ ನಡಪೋಡು ಒಂದು ಪಂಡಿಡ ಅವೇ ರೀತಿ ಮಲ್ಪುವೆ ಪನ್ಪೆಂಚತೆ ನನ್ನ ಪಾತೆರ ಕೂಡ ಏಟ್ಲ ಮಲ್ಪವನಾಗ್ಲ ಸರಿ ಗೊತ್ತು ಕೊಡುವ ಆಯ್ಬಿಡ್ತಿಲ್ಲ ಮಂಡಲ ಮಗುಲೊಂದೇನು ತಪ್ಪರ್ಲ ಆ ಕ್ರಮ ಹೆಂಚಿನೊಂಡ ದೈವಾರಾಧನೆ ಪ್ಯಾಕೇಜ್ ಆಯ್ತು, ಕಾಲಮಿತಿ ಆಯ್ತು. ಕಾಲಮಿತಿ ಅಂತ ಈ ಆಟದ ಲೆಕ್ಕ ಕಾಲಮಿತಿ ಬಹುಶಃ ನಿಮ್ಮಲ್ಲ ಸಮಸ್ಯೆನೇ ಆ ಮಲ್ಪವನಕಲೆ ಐತೆ ದಾಲ ಮಾಹಿತಿ ಉಪ್ಪುಜಿ ಅಕಲೆ ಐತೆ ಮಲ್ಪವನಕಲೆಗಿನ ಪಣ ಆಡಂಬರ ಆವಡು ಅವು ಗಮ್ಮತ್ ಆವಡು ಸಾರಾಗಟ್ಲೆ ಜನಕ್ಕೆ ಎಡ್ಡೆ ನಲ್ಪೋಡ ಮೀ ಪುಡಿ ಮಲ್ಪೋಡು ನಲ್ಪೋಡು ಹಿಂದಿ ನಲ್ಕೆ ಒರ್ಮ ದಿನ 7 ದಿನ 5 ದಿನ 3 ದಿನ. ಸರಿ, ನಮ್ಮ ಉದ್ದೇಶ ಅದೇ ಈ ಪಟ್ಟಂಗದ ಕಟ್ಟೆಡು ಇನಿ ಅಲ್ಲಿಯೊಂದು ಪುನಂಚಿತಿನ ಅಲ್ಲಿಯಂತ್ರ ಒಂದು ಪುನಂಚಿತಿನ ಆ ನಮ್ಮ ಪರಂಪರೆಯನ್ನು ಒರಿಪವನ ಪ್ರಯತ್ನ ತೆರಿಪ ಒಂದಲ್ಲ ದೆತೊನ್ನ ಬುಡುಪಿನ ನಿಕಲಿಗೆ ಸೇರಿದಿನ ಪಂದು ಪನೊಂದು ತೂಯಿನ ಲೆಪ್ಪು ಕೊರ್ನೆ ಬರೆದು ಕಡಪುರದಿನ ನಿಕಲೆ ಮಾತಾಡಿ ಸೊಲ್ಮನ್ ಮಾಡೋದು ಇಲ್ಲಿ ಭಿನ್ನ ಇದ್ದಾಗದ ಮನಿಟುಕುಲ್ ದಿನ ಚೀತಿನ ಕಿಶೋರ್ ಶೆಟ್ಟಿ ದೆಪ್ಪುಣಿ ಗೊತ್ತು ಅಂಚಿನ ಏಪದ ಲೆಕ್ಕನೆ ಬೋರ್ತಿನ ಅಂತ ಮಾಹಿತಿ ಕೊರೊಂದು ಪುನಂಚಿನ ಡಾಕ್ಟರ್ ವೈಎನ್ ಶೆಟ್ರಕಲ್ ನಿಕಲ ಮಾತಾಡ ಪರವಾದ ಸೊಲ್ಮೇಲೆ ಪರಂದು ಇನಿ ತೈಗೆಡ್ದಾಗಪ್ಪ ಸೊಲ್ಮ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.